ಜಯ ಜಯ ಗಣಪತಿ ಗಣಗಳಾಧಿಪತಿ ನೀಡು ನೀ ಸನ್ಮತಿ ಬೇಗನೆ ನವಶಕ್ತಿ ವಿನಾಯಕನೇ ನಮೋ ನಮಃ ವಿಘ್ನ ಕಳೆವ ವರ ಕೊಡುವ ಜಯ ಜಯ ಗಣಪತಿ ಗಣಗಳಾಧಿಪತಿ ನೀಡು ನೀ ಸನ್ಮತಿ ಬೇಗನೆ ನವ ನೀಡು ನೀ ಸನ್ಮತಿ ಬೇಗನೆ ನವ ಮಾತಾ ಬಂಧುಲ ಒಂಜಿ ಉದ್ದೇಶ ಇತ್ತಿನಿ ಪನ್ನಗ ಉಳ್ಳಾಲ ವಲಯಕ್ಕೆ ಒಂಜಿ ಎಡ್ಡೆ ನೆಲೆ ಆವಡು ಒಂಜಿ ಕಟ್ವಾನ ಆವಡು ಪಂದು ಆಯ್ತ ಬಗ್ಗೆ ಭಾರಿ ಪ್ರಯತ್ನ ಮಾಡ್ತದೆ ಇನಿ ನಮ್ಮ ಈ ಸ್ಥಿತಿಗೆ ಬೈದ ಈ ಕಾರ್ಯಕ್ರಮ ಒಂಜಿ ಪಣ್ಣಗ ಈ ಕಟ್ಟಡ ಉದ್ಘಾಟನೆ ಕಟ್ಟಡದ ಸಮಿತಿದ ಅಧ್ಯಕ್ಷರನ್ನ ವಿವೇಕ್ ಶೆಟ್ಟರ್ನ ನೇತೃತ್ವಡು ಅಂತಿನ ಒಂಜಿ 4-5 ಜನ ಕಾರ್ಯದ ಗೌರವ ಅಧ್ಯಕ್ಷರಾದ ರಘುರಾಮ್ ಕಾಜವೇರು, ಉಪಾಧ್ಯಕ್ಷರಾದ ಚಂದ್ರದಾಸ್ ಅಡ್ಡಂತಯ್ಯರು, ಕಾರ್ಯದರ್ಶಿಲಾದ ರವೀಂದ್ರ ಶೆಟ್ರು, ಅಂಜನೆ ಕೋಶಾಧಿಕಾರಿಯಾದ ಅಮ್ಲಮಗರು ಸಂಜು ಶೆಟ್ರು ಬೆಕಲ ನೇತೃತ್ವಡು ಅಂಜನೆ ವಲಯ ಸಂಘದ ಮಾತೆರ್ಲ ಬಂದರು ಸೇರಿದು ಈ ಬಂಟರ ಸಂಘವು ಒಂದು ಎಡ್ಡೆ ಕಟ್ವಾನ ಮಲ್ಪನಂಚಿನ ಪ್ರಯತ್ನ ಮಾಡ್ತದೆ ಅಂಚನೆ ಇನಿ ಆ ಆಶೆ ಈಡೇರ್ತೇನೆ. ಇನಿ ನಮ್ಮ ದಾದ ಪನ್ಪಡಿ ಬಂದಾಗ ಇಂದುವೇ ಕಟ್ವಾನೋಡು ನಮ್ಮ ಈತನೇಟ ಸುಮಾರು ಪ್ರತಿ ವರ್ಷ ಆಟಿದ ಕೂಟ ಮಲ್ತಂತ ಆ ಆಟಿದ ಕೂಟದ ಕಾರ್ಯಕ್ರಮನು ನಮ್ಮ ಓಲ ಗಟ್ಟಿ ಸಮಾಜೋಡ ಬೇತೆ ಕೋಟೆಡು ಮಲ್ತಂತ ಇನಿ ನಂಗೆ ಕೊಂಚ ಸೌಭಾಗ್ಯ ಬೈದಂದಾನೆ ಬಂದಾಗ ಮೂಲೆ ನಮ್ಮ ದೆಟ್ಟು ನಮ್ಮ ಸ್ವಂತ ಕಟ್ವಾನೋಡು ಇನಿ ಈ ಆಟಿದ ಕೂಟ ಮಲ್ಪಂಚಿನ ಒಂದು ಕಾರ್ಯಕ್ರಮ ಬೈದನ ಒಂಜಿ ಅಂದು ಬೈದ ನಂಗೆ ಯೋಗ ಬೈದನು ಈ ಕಾರ್ಯಕ್ರಮಡು ನಮ್ಮ ಇನಿ ಹೊಸತ್ತಾದ ಕಮಿಟಿ ಆಯ್ನಕಲ್ನ ಪದಗ್ರಹಣಲ್ಲ ಆಟಿದೊಂದು ದಿನಲ್ಲ ಈ ನಡಪರೆಂಡು ಈ ಸಭೆತ್ತ ಈ ಅಧ್ಯಕ್ಷ ಸ್ಥಾನನು ನಮ್ಮ ವಲಯದ ಅಧ್ಯಕ್ಷರಾಯನ ಸನ್ಮಾನ್ಯ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ವಹಿಸೊಂದುಲ್ಲೇರು ಯಂಗ್ ಲೀಡರ್ ಡೈನಾಮಿಕ್ ಲೀಡರ್ ಪ್ರತಿ ಒಂಜಿ ಕಾರ್ಯಕ್ರಮ ಕೆಲಸಲ್ಲ ಚಲಪಾತದ ಮಲ್ಪಿಂಚಿನ ಒಂಜಿ ವಿಲ್ ಪವರ್ ಉಂಟಾರು ಅಂಚಿನಾರು ಇನಿ ಸಭೆತ್ತ ಅಧ್ಯಕ್ಷ ಸ್ಥಾನ ವಹಿಸಂದರು ಅವರಿಗೆ ನಮ್ಮ ಮಾತೆರ್ನ ಪರವಾದಲ್ಲ ಹೃತ್ಪೂರ್ವಕ ಸ್ವಾಗತ ಕೊರಂದಲ್ಲ. ಹೊಸತ್ತು ಕಟ್ಟಣದ ಎದುರು ರೂಪುನ ಚಾವಡಿಡು ಪೊರ್ಲುದ ಲೆಸಿಡು ವಲಯದ ಪದಾಧಿಕಾರುలు ಪುನರಾಯ್ಕೆಯಾದ ಜಿತೇಂದ್ರ ಶೆಟ್ಟರ್ನ ನೇತೃತ್ವಡು ನನ್ನ 2 ವರ್ಷದ ಆಡಳಿತದ ಪದಗ್ರಹಣದ ಕಾರ್ಯಕ್ರಮ ನಡಪೆರುಂಡು ನಮ್ಮ ಸ್ವಂತಿಕೆದ ಈ ಕಟ್ಟನಡು ನನ್ನ ದುಂಬುಗು ಸಮಾಜಮುಖಿಯಾದ ನನ್ನಲಾದ ಕಾರ್ಯಕ್ರಮಗಳು ಬರ್ಪಣೆದ ಒಟ್ಟುಗು ಏಕ ಮನಸ್ಕರಾದ 14 ಗ್ರಾಮದ ನಮ್ಮ ಮಾತಾ ಬಂಧುಲು ಒಂಜಪ್ಪೆ ಜೋಕುಲ್ ಲೆಕ್ಕ ದುಂಬುಗು ನೆಗೆತ್ತು ತೋಜುಲೆಕ್ಕ ಭಗವಂತ ಅನುಗ್ರಹ ಮಲ್ಪಡು ಸಮಾಜ ಸದ್ಬುದ್ಧಿ ಸನ್ಮಂಗಳತು
ದುಂಬು ಪೋವಾಡು ಪನ್ಪುನಂಚಿನ ನೆಲೆಟ್ ಸೌಭಾಗ್ಯ ನಟೊನ್ನುಗ ಐತ ಒಟ್ಟಿಗೆ ಸಂಘ ನನಾತ್ ಗಟ್ಟಿಯಾದ ಬುಳೆದು ಸಮಾಜದ ಕಟ್ಟ ಕಡೆತ ಬಂಧುಗುಲ ದಿಕ್ಕುಲೆಕ ಪೊರ್ಲುದ ರೀತಿಯ ಕಾರ್ಯಕ್ರಮನ ಅನುಷ್ಠಾನ ಮಲ್ಪ ಮಾತೆರ್ಲ ಕೈ ಸೇರೊಂಡು ಪನ್ಪುನಂಚಿನ ಉದ್ದೇಶ ಕತ್ತಲೇನು ದೂರ ಮಲ್ಪುನ ಬೊಲ್ಪುದ ಸಾದಿಗೆ ಈ ತುಡರು ಸಾಕ್ಷಿ ಅವಡು ಪನ್ಪುನಂಚಿನ ಆಶಯ ನಮ್ಮ ಮಾತೆರ ಅಂಚೆ ಇನಿ ತೂನಗ ಬಾರಿ ಖುಷಿಯ ನೆಂಟು ಮುಲ್ತ ಸಂಘಟನೆ ಮುಲ್ ಬೈದಿನ ಜನಕ್ಲೇನೆ ಮಾತ ತೂನಗ ಬಾರಿ ಒಂಜಿ ಪೊರ್ಲುದ ಸಂಘಟನೆ ಒಂಟ ಸಮಾಜದ ಒಂಜಿ ಪ್ರತಿ ಒಂಜಿ ಕಡೆಟ್ಲ ಸಂಘಟನೆ ಅವನೊಂದು ಪಟ್ಟಂಗ ಬಾರಿ ದಾಯ ಪಂಡ ಇನಿ ಜಪ್ಪಿನ ಮಗೋಡ್ಲ ಆಟಿನ ಒಂಜಿನ ಕಾರ್ಯಕ್ರಮ ನಡ್ತೊಂದುಂಡು ಅವೇ ತುಂಬದ ತೆನಸು ಮಾತೆಲ್ಲ ಒಟ್ಟುಗಾದ ಇಲ್ಲಟ ಮಲ್ತ ಕನಪಿನ ಒಂಜಿ ಕಾರ್ಯಕ್ರಮ ಮಾತೆರೆಗಳ ಒಂಜಿ ಸಂತೋಷಡು ಮಾತೆರೆಗಳ ಹೆಚ್ಚಿ ಬಾರ ಲೆಕ್ಕ ಮಲ್ತೊಂದು ಉಲ್ಲೆರು ಒಯ್ಕಲ ನಂಗೆ ಒಂಜಿ ಲೀಡರ್ ಸಮಬೋಡು ಲೀಡರ್ ಬೊಕ್ಕ ಅಕಲ ಕೂಟ ಅಕಲ ಟೀಮ್ ಎಡ್ಡೆ ಬೋಡು ಅಂಚೆ ತಲಪಾಡಿ ಗೊತ್ತು ಜಿತೇಂದ್ರ ಶೆಟ್ಟಿನ ಟೀಮು ಎಡ್ಡೆ ಉಂಡು ಅಂಚೆ ನೆಟ್ಟು ಬಿಲ್ಡಿಂಗ್ ಪೂರ ಆಪಿನೆಟ್ಟು ಆರು ಬೋರ್ಡ್ ಬಣ್ಣದ ಕುಡುಂಜಿಟ್ಟು ಅನುಗಾರಣ್ಣೆ ಜಿತೊಂದೇವೆ ಪ್ರತಿ ಒಂಜಿ ಕಾರ್ಯಕ್ರಮಲ ಉಲ್ಲಲ ವಲಯದ ಕಾರ್ಯಕ್ರಮ ದುಮ್ಮದ ಅಧ್ಯಕ್ಷರು ಪುನಗಲ ನಿತ್ಯದ ಅಧ್ಯಕ್ಷರು ಪುನಗಲ ಯಾನ ಪ್ರತಿಯೊಂದಿಕ್ಲ ಬರೋದೇ ಅಲ್ಲ ಅಂಚನೆ ವೇದಿಕೆಯಲ್ಲಿ ವಿಶ್ವವಿದ್ಯಾಲಯದ ನಿಲಯದ ಪ್ರಾಧ್ಯಾಪಕರಾಯನ ಡಾಕ್ಟರ್ ರಾಜಶ್ರೀ ಆರ್ ಶೆಟ್ಟಿ ಊಟದ ಮದಿಪು ಹೊರಬೈದರು ಆದ ಮೊದಲು ಈತ ಮೇನ್ ಒಂಜಿ ಊಟದ ಮದಿಪು ಕೊರ್ಪಿನ ಬಂದ ಐತ ಸವಿವರವಾದ ಐತ ಅರ್ಥವಂತರು ಈ ಕೂಟವು ನಮ್ಮದ ಮರ್ಯಾದೆ ಉಂಡು ನಮ್ಮ ದುಮ್ಮದ ತೆನಸು ಅಂಚನೆ ಇತ್ತೆ ಬಂಟ ಸಮಾಜದ ಬೋಲು ಪೋಂಡಲ ಸಂಘಟನೆ ಜೋರೇ ಆದುಂಡು ಇತ್ತೆ ಬರ್ಪಿನ 21 ಮಗು ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟ್ ವತ್ತಿದ್ದು ಪಡು ಬೊಡ್ಡಂತೆಲಾಡು ನಮ್ಮ ಚಿತ್ತರಂಜನ್ ರೈಗಳ ತೋಟೋಡು ಪ್ರತಿ ವರ್ಷ ಆಪಿಲಕ ನಮ್ಮ ಐಟೆ ಕೋರ್ದಗಟ್ಟಲ್ಲ ಉಂಡು ವನಸು ಕೋರಿ ಅವಳು ನನ್ನ ಕೋರಿ ಬೋಡ ಕೋರಿ ಗಟ್ಟಗು ನೂದು ಗಟ್ಟುನತ್ತು ಕೋರ್ದ ಗಟ್ಟದು ನೂದು ಕೋರಿ ಅನ್ನಲ್ಲ ಬೋಡಪ್ಪನ ವನಸ್ಸಿಗೆ ವರ್ಷ ವರ್ಷ ಜನ ಜಾಸ್ತಿ ಅವನುಲ್ಲೆ ರೈ అని చెప్పినాక మీకల్లా ఎరు బర్ర సౌకర్యతను ಜಿತೇಂದ್ರ ಶೆಟ್ಟಿ ಅರೇಂಜ್ಮೆಂಟ್ ಮಲ್ಪರು ಸೌಕರ್ಯದಿಂದ ಕಾಂಡಿ ಅದು ರಾತ್ರಿ ಮಟ್ಟ ಕಾರ್ಯಕ್ರಮ ನಡ್ಕೊಂಡು ఒక ನಮ್ಮ ಕಾವೂರು ಬಂಟ್ ಸಂಘದ ಹೊಸ ಅಧ್ಯಕ್ಷರು ಅಡ್ಯಾರ ಆನಂದ್ ಶೆಟ್ಟಿ ಆರ್ಪಂಡೇರಿ ಯಾನ್ ಪುಟ್ಟು ದಿನ ಊರು ಒಂಜಿ ಅಪ್ಪನ ಇಲ್ಲು ಒಂಜಿ ಅಮ್ಮೆರ್ನ ಇಲ್ಲು ಒಂಜಿ ಅಡ್ಯಾರ್ಡ್ ಬಿಸ್ನೆಸ್ ಕಾವೂರದ ಬಂಟ್ ಸಂಘಡು ಯಾನ್ ಅಧ್ಯಕ್ಷರು ಆಂಡ ಭಾರಿ ಸಂತೋಷ ಅಂದುಂಡು ಆದ್ರೆ ಒಂಜಿ ಅಧ್ಯಕ್ಷ ಏನೇ ಏರೇ ಅವಡು ಆಡ ಕೆಪಾಸಿಟಿ ಇತ್ತನ ಮಾತ್ರ ಅಧ್ಯಕ್ಷ ಅವಡು ಇದರ ಪೊಕ್ಕಡೆ ಅಧ್ಯಕ್ಷ ಸ್ಥಾನ ಬತ್ತು ಕುಲ್ಲರ್ನೇ ಬರಲಿ ಆಡ ಸ್ವಂತ ಖರ್ಚು ಮಲ್ಪನ ತಾಕತ್ತಿತ್ತಂಡ ಈಗಿಂದ 10 ಜನನು ಒಟ್ಟು ಮಲ್ಪನ ಶಕ್ತಿ ಇತ್ತಂಡ ಅಂಚಿನ ಒಂಜಿ ಅಧ್ಯಕ್ಷ ಅವಡು ಅಂಚ ಮೂಲ ತಲಪಾಡಿ ಗೊತ್ತು ಜಿತೇಂದ್ರ ಶೆಟ್ಟಿ ಬತ್ತಿ ಬೊಕ್ಕ ಅವ ಅನ್ನ ಯೋಗನೇ ಅದಪ್ಪು ಅನ್ನ ಲೀಡರ್ಶಿಪ್ಲ ಅದಪ್ಪು ಒಂಜಿ ಈತ ಪೊರ್ಲದ ಹಾಲ್ ಈತ ಜನಕ್ಲೆನ್ಸ್ತೇದು ಬತ್ತಿನಕ್ಲೆ ಕುಲ್ಲುನ ವಾ ಒಂಜಿ ತೂನಗಾನೆ ಒಂಜಿ ಶಬ್ದ ಎಕ್ಕೋಲ ಆಪೀಸ್ ಆತ ಪೊರ್ಲದ ಹಾಲ್ ಕಾಲಿ 20 ಸೆನ್ಸ್ ಕಟ್ಟದಿನ ಹಾಲ್ ಒಂದತ್ತೆ ಬಿರವಡು ಮಸ್ತ್ ಜನ ಬೆಂದುಪ್ಪೇರೆ ಅಂಚಿನವಳು ಇಂಚಿನ ಒಂಜಿ ಹಾಲ್ ಕಟ್ಟದು ಒಂದು ಸುರುತ ಕಾರ್ಯಕ್ರಮ ತೋಜನ ಹೆಂಗೆ ಆಟಿಡ ಒಂಜಿ ದಿನ ಸುರುತ ಕಾರ್ಯಕ್ರಮ ಅಂಚ ವರ್ಷ ವರ್ಷ ಅಭಿವೃದ್ಧಿ ಒಂದೇ ಪೋಪುನು ಸಂಘಟನೆ ಅಂಚನೆ ಸುನೀಲ್ ಶೆಟ್ಟಿ ಅಧ್ಯಕ್ಷರು ಬಂಟರು ಸಂಘ ಜಪ್ಪು ಆರೆ ಜವನಿ ಭಾರಿ ಕೆಲಸ ಮಾಡ್ತದೆ ಹೆಂಗೆಲ್ಲ ಸುಂದರಾಮ್ ಶೆಟ್ಟಿ ಸ್ವಚ್ಛತೆಗೆ ಅದನ್ನ ಟೀಮ್ಲ ಪೊಂಜೋಲು ಯೂನಿಫಾರ್ಮ್ ಪಡೋದೇ ಬರ್ಪೇರು ಆತ ಮನಪೂರ್ವಕ ಅದು ಕೆಲಸ ಮಾಡ್ತಾರೆ ಅಂಚಿನ ಒಂಜಿ ಲೀಡರ್ಶಿಪ್ ಬೋರ್ಡ್ ಮಾತಾಡಿ ನಮ್ಮ ಪ್ರತಿ ಒಂಜಿ ಹೆಜ್ಜೆ ಹೆಜ್ಜೆ ಇಡ್ಲ ನಂಗೆ ಮಾರ್ಗದರ್ಶನ ಕೊಡ್తున్నారు ನಮ್ಮ ಕಾರ್ಯಕ್ರಮಕ್ಕೆ ಏಪಲ ಎಡ್ಡೆಪುರು ಕೋರ್ದುನಾರು ಬೆರಿಸಾಯ ಉಂಟುದು ನಮ್ಮನ್ನು ದುಂಬು ನಡಪದನಾರು ಶ್ರೀ ಸದಾನಂದ ಶೆಟ್ಟಿ ಇತ್ತೆ ಉದೀಪನದ ಮದಿಪು ಕೊರಿಯರು ಅರೆಗೆ ಕುಡೋರ ಉಡಲು ಜಿಂಜಿನ ಸೊಲ್ಮೆ ಸಂದಾಯದ ಮತ್ತೊಂದು ಇತ್ತೆ ವಲಯ ಸಂಘ
2 ವರ್ಷದ ಅವಧಿಗೆ ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗುತ್ತು ಮೇರ್ನ ನೇತೃತ್ವಡು ಪುನರಾಯ್ಕೆ ಆತಂಡು ಆ ಹೊಸ ಅವಧಿಗೆ ಅಕಲ ಪದಗ್ರಹಣದ ಕಾರ್ಯಕ್ರಮನ್ನ ಶ್ರೀ ಸದಾನಂದ ಶೆಟ್ಟರನ್ನ ದಿವ್ಯಹಸ್ತ ನಡಪಾಯಿರೋಲ್ಲ ನಮ್ಮ ಇತ್ತೆ ಪದಗ್ರಹಣದ ಕಾರ್ಯಕ್ರಮಕ್ಕೆ ನಮ್ಮ ದುಂಬತ್ತದು 3ನೇ ದಿನಕ್ಕೆ ನಮ್ಮ ಮಹಾಸಭೆಟ್ಟು ಪದಾಧಿಕಾರಿನ ಘೋಷಣೆಯಾದ ಜಿತೇಂದ್ರ ಶೆಟ್ಟರ್ನ ತಂಡ ನನ್ನ 2 ಅವಧಿಗೆ ಆ ಒಂಜಿ ಅಧ್ಯಕ್ಷೀಯ ಬೊಕ್ಕ ಪದಾಧಿಕಾರಿನ ಸ್ಥಾನನ ಅಲಂಕಾರ ಮಾಡ್ತದೆ ಇನಿ ಆಗಲ ಪದಗ್ರಹಣ ಕಾರ್ಯಕ್ರಮನ ಹಿರಿಯರ ನಂಚಿನ ಶ್ರೀ ಸದಾನಂದ ಶೆಟ್ಟರ್ನ ಕೈಯಾರೆ ದೆತೋನೆರೊಲ್ಲೇರು ಅಧ್ಯಕ್ಷೀಯ ಪದಕ್ಕೆ ಪದಗ್ರಹಣ ಮಲ್ಪೋಡು ಪಂಪುನಂಚಿನ ವಿನಂತಿ ದೊಟ್ಟುಗು ಗೌರವಾರ್ಪಣೆದ ಮೂಲಕ ಆ ಒಂಜಿ ಸ್ಥಾನನ ಅವರಿಗೆ ಹಸ್ತಾಂತರ ಮಲ್ಪೆರೆ ಆ ಒಂಜಿ ಪದಗ್ರಹಣದ ನೆರವೇರು ಮಲ್ಪೆರೆ ಸದಾನಂದ ಶೆಟ್ಟರು ದುಂಬರೋಡು ಪಂಪುನಂಚಿನ ವಿನಂತಿ. ಮೇಲು ಉಪಾಧ್ಯಕ್ಷೆ ಶ್ರೀಮತಿ ಚಿತ್ರಾ ಜಿ ಅಡ್ಯಾಂತಾಯ, ಪ್ರಧಾನ ಕಾರ್ಯದರ್ಶಿ ಲಯನಂಚಿನ ಶ್ರೀ ಬಿ ಮೋಹನ್ ದಾಸ್ ಗಾಂಭೀರ್, ಕೋಶಾಧಿಕಾರರಾಯನಂಚಿನ ಶ್ರೀ ಪುರುಷೋತ್ತಮ್ ಮಾಣಯರ್, ಕರಿನ 2 ವರ್ಷದ ಯುವ ವಿಭಾಗದ ಅಧ್ಯಕ್ಷರಾಗಿದ್ದು ಇದ್ದೆ ಜೊತೆ ಕಾರ್ಯದರ್ಶಿಲಾದ ಶ್ರೀ ಅಶೋಕ್ ರೈ ಮಡ್ಯಾರು, ಕುಡೂರಿ ಜೊತೆ ಕಾರ್ಯದರ್ಶಿಲಾದ ಕಕ್ಕೆ ಮಜಾಲು ನಾರಾಯಣ, ಸಂಘಟನಾ ಕಾರ್ಯದರ್ಶಿಲಾದ ಬೇಳ್ವಾ ಜಗದೀಶ್ ರೈಕುಲು ಆಯ್ತು. ಒಟ್ಟುಗು ನಮ್ಮ ಉಪಸಮಿತಿಲಾದ ವಲಯ ಸಂಘದ ನಿರಂತರವಾದ ಬೆರಿ ಸಹಾಯಕರು ನಂಚಿನ ಯುವ ವಿಭಾಗದ ಈ 2 ವರ್ಷದ ಆಯ್ಕೆ ಆತನಾರು ಶ್ರೀ ಪ್ರಶಾಂತ್ ಚೌಟ ಪಂಚಿಮುಂಡೇರು, ಮಹಿಳಾ ವಿಭಾಗದ ನೂತನ ಅಧ್ಯಕ್ಷೆ ಶ್ರೀಮತಿ ಶಶಿಕಲಾ ಎ ಶೆಟ್ರ್, ಸಿರಿ ಮಹಿಳಾ ಒಕ್ಕೂಟದ ನೂತನ ಅಧ್ಯಕ್ಷೆ ಆಯ್ನಂಚಿನ ಶ್ರೀಮತಿ ಶಾರದಾ ಎಚ್ ಶೆಟ್ರ್, ಕಾರ್ಯದರ್ಶಿ ಆಯ್ನಂಚಿನ ಅಮ್ಲ ಬಗೆರು ಶ್ರೀ ಸುರೇಶ್ ಶೆಟ್ರ್,
ಕಟೀಲ್ ಮೇಳನು ತನ್ನ ಭಾಗವತಿಕೆದ ಹೊರಟು ಅಪ್ರತಿಮವಾದ ಯಕ್ಷಗಾನ ಲೋಕಗೂ ತನ್ನೆವಾಯಿ ನಚ್ಚಿನ ಚಾತುರ್ಪುನ್ ತೋಜಾದು ಪುದರ್ ಮಾನಾದಿಗೆ ಪಡೆಯಿನಾರು ನಮ್ಮರಾದಿತದು ನಮ್ಮೊಟ್ಟಿಗೆ ಸದಾ ಪ್ರೋತ್ಸಾಹ ಕೊರ್ಪು ನಚ್ಚಿನ ಇಂಚಿನ ಒಂದು ಹಿರಿಯ ಕಲಾವಿದರಿಗೆ ನಮ್ಮ ಈ ಸಭಾಂಗಣಡು ಪ್ರೀತಿ ಮೋಕೆದ ಗೌರವಾರ್ಪಣೆ ಮಲ್ಪರೆ ನಮ್ಮ ಮಾತ ಖುಷಿ ಪಡೆಯುವುದಿಲ್ಲ ಬೇರೆ ದುಂಬತ್ತದ ಬದುಕು ಪೊರ್ಲಾವಡ್ ಪಂಪು ನಚ್ಚಿನ ಆಶಯ ನಮ್ಮ ಮಾತೆನ್ನಲ್ಲ ಬುಳ್ಳಿ ಬೊಕ್ಕ ಕಂಚಿದ ಪದಕವನ್ನು ಪಡೆದು ಕರಾಟೆ ಫೆಡರೇಷನ್ ರಾಷ್ಟ್ರ ಮಟ್ಟದ ಸ್ಪರ್ಧೆಡು ಬಂಗಾರದ ಪದಕವನ್ನು ಪಡೆಯೊಂದು ಆ ಮೂಲಕ ಕ್ರೀಡೆಡು ತನ್ನ ಚಾತುರ್ಪುನ್ ತೋಜಾದನಚ್ಚಿನ ಈ ಹುಡುಗಾಗ ಈ ಒಂದು ಕಾರ್ಯಕ್ರಮದ ಸನ್ಮಾನ ಮಲ್ಪನದ ಒಟ್ಟಿಗೂ ದುಂಬದ ಭವಿಷ್ಯಗೂ ಶುಭಾಶಯ ನಟೊಂದು ಎಡ್ಡೆ ಹಾರೈಕೆ ನಮ್ಮ ಮೂಲಕ ಕೊರೊಂದಿಲ್ಲ ಸಾಧನೆ ಮಲ್ಪನ ಬಾರಿ ಮಲ್ಲ ವಿಷಯ ಆಯ್ತು ಆಂಡ ದಾದನ ಒಂಜಿ ಎಲ್ಲಿಯ ಮಟ್ಟದ ಅಂಗವೈಕಲ್ಯ ಇತ್ತನಲ್ಲ ನಾವೇನ್ ಮಾತ ಮೀರ್ದು ಅಂತದು ತನ್ನ ವಿದ್ಯಾರ್ಥಿ ದೆಸೆರ್ದು ಬಹುಮುಖ ಪ್ರತಿಭೆಯಾದ ತನ್ನ ಕಾರ್ಯಕ್ಷೇತ್ರನು ದುಮ್ಮುಕೊಂಡೋಯ್ನಾಯಿ ಮಾತ್ರ ತಂದೆ ಮಾತ ವಿದ್ಯಾರ್ಥಿಗಳ ಒಂಜಿ ಸಾಧನೆಗೆ ಸ್ಫೂರ್ತಿ ಕೊರ್ಪನಚ್ಚಿನ ಪ್ರತಿಭೆಯಾದ ಬುಳೆದು ಇನ್ನಿತ ಮಟ್ಟಡು ಈ ಒಂದು ಕಾರ್ಯಕ್ರಮ ಪುದರ್ ಪುಗರ್ತದ ಈ ಒಂದು ಗೌರವ ಸ್ವೀಕಾರ ಮಾಡ್ತಂದು ಪುನಚಿನ ಹುಡುಗೆ ನನ್ನ ಭವಿಷ್ಯ ಯಶಪ್ರದವಾದ ಆ ದೇವರ ದುಮ್ಮುಗ ನಡಪಾದ ಕೊರ್ಪನಚ್ಚಿನ ಆಶಯ ದೊಟ್ಟುಗು ಈ ಒಂದು ಗೌರವ ಅರ್ಪಣೆ ನಮ್ಮ ಮಲ್ತಂದಿಲ್ಲ ನೊನೊಂಜಿ ಪ್ರತಿಭೆ ಮಂಜನಾಡಿ ಗ್ರಾಮದ ರಕ್ಷಿತ್ ವಿ ರೈ ಕಿಲ್ಯ ಗ್ರಾಮದ ಮನೀಷಾ ವಿ ರೈ ಅಂಕಿತ್ ಶೆಟ್ಟಿ ಪೆರ್ಮನ್ನೂರು ಗ್ರಾಮದ ಅಂಕಿತ್ ಶೆಟ್ಟಿ ಸೊಲ್ಮೇಲು ಆನಂದ್ ಶೆಟ್ಟಿ ನಿಜಾ ಶೆಟ್ಟಿ ಸೋಮೇಶ್ವರ ಗ್ರಾಮದ ಸ್ವರೂಪ್ ಕುಮಾರ್ ವಿಎಸ್ ಜಿತೇಂದ್ರ ಶೆಟ್ರು ಎಂಕಲು ಸುಮಾರು ವರ್ಷದ್ದು ಒಡನಾಟ ಉಂಟು ಅಂಚೆನೆ ನಾವು ರವೀಂದ್ರ ಶೆಟ್ರು ಉಳ್ಳೇರು ಅಂಚೆನೆ ಸುಮಾರು ಜನ ನಮ್ಮ ಒಡನಾಟ ಇತ್ತಿನಕಲು ಮೂಲು ತೋಜಂದುಳ್ಳೇರು ಯಾನು ಸದಂಡೆ ಪಲ್ಲೆಕ ಕಾವೂರು ಬಂಡ್ ಸಂಘದ ಅಧ್ಯಕ್ಷರಾದ ನಾನು ಕಮಿಟಿಡ್ ಪನ್ನಗ ಯಾನು ವೇಣೂರು ದಾಯ್ ಯಾನು ಎನ್ನ ವಾಸಸ್ಥಾನ ಪುನ ಕುಲಶೇಖರ ಎನ್ನ ವೃತ್ತಿ ಜೀವನ ಮಲ್ತೊಂದು ಪುನಃ ಅಡ್ಡಾರಡು ಯಾನು ಅವೇನು ಪಂಡದು ಏನನ್ನು ದಾಯಗ ನಿಕಲು ಅಧ್ಯಕ್ಷ ಮಲ್ತೊಂದು ಉಲ್ಲಾರದಿಂದ ಯಾನು ಕೇನ್ನಿ ದಾಯ ಪಂಡದ ಅಂಡ ಎಲ್ಲ ಯಾನು ಅಧ್ಯಕ್ಷರಾದ ಆಯ್ಕೆ ಆಯ್ಬೇಕ ಅಧ್ಯಕ್ಷತೆನ ದೆತೋನಿಬೇಕ ದಾಲ ಅಪಸ್ವರ ಬರ್ರೆ ಬಲ್ಲಿ ಪಂಡದು ಇದಾಯ ಪಂಡ ಊರು ದಕ್ಲೆಗೆ ಆ ಊರು ದಕ್ಲೆಗೆ ಕೊರ್ಪನ ಮರ್ಯಾದೆ ಪಂಡದು ಯಾನು ಆ ಪಾತ್ರೆಯನ್ನು ಪಂತೆ ಯಾನು ಏಪಲ ಒವೇ ಒಂಜಿ ಜಾಗಡು ಒವೇ ಒಂಜಿ ಅಧ್ಯಕ್ಷತೆ ಆತನ ಒವೇ ಪೋಸ್ಟ್ಗೆ ಅದು ಅಂಟದನ ಜನ ಯಾನತ್ತು ಒವೇ ಒಂಜಿ ಕೆಲಸ ಮಲ್ಪನಗಲ ಐಕ್ ಬೆರಿ ಬಟ್ಟುದು ಕೆಲಸ ಕೊರ್ಪನ ಕೆಲಸ ಮಲ್ಪನ ಜಾಯಮಾನ ಎನ್ನ ಯಾನು ಸುಮಾರು ಎನ್ನ ವಿದ್ಯಾರ್ಥಿ ಜೀವನದ ದೆಸೆಡ್ದೆ ಯಾನು ಅವೇ ರೀತಿಯ ಬೈದನೆ ಅಂಚ ಅದು ಪುನಗ ಯಾನು ಆ ಪಾತ್ರೆಯನ್ನು ಪಂಡೆ ಅಂಚ ಸದಣ್ಣೆ ಪಂಜಕ್ಕೆ ಯಾನಜಿ ಎಷ್ಟು ಉತ್ತರವಿರಿ ಬಂದುಲೆ ಇನಿ ನಮ್ಮ ಬಂಟ ಸಮುದಾಯದ ಸಂಘಟನೆ ಸದಂಡೆ ಮಂಡಳಿ ಜೋರಾದ ನಡ್ತೊಂದುಂಡು ನಿಜ ಬದಲ ನಮ್ಮ ಸಂಘಟನೆಯಲ್ಲೂ ಬಹಳ ಒಂಜಿ ನನಲಾತಿ ಎಡ್ಡೆ ರೀತಿ ಸಂಘಟನಾತ್ಮಕವಾದ ನಮ್ಮ ನಡಪಾವಡು ಪೋಡು ನಮ್ಮ ಜಿತೇಂದ್ರ ಶೆಟ್ರು ಇತ್ತೇನೆ ಪಣ್ಲೇಕನೆ ಒಂಜಿ ಡೈನಾಮಿಕ್ ಲೀಡರ್ ಆದುಲ್ಲೇರು ಆರ್ನ ಒಂಜಿ ಕಾರ್ಯತತ್ಪರತೆ ಯಾನು ತೂವೊಂದುಲ್ಲೆ ಆರು ಒವೇ ಒಂಜಿ ಕೆಲಸ ಆವಡುಂದಾಂಡ ಅವೇನು ಬಾರಿ ಬೆರಿ ಬುಡಂಡೆ ಅವು ಒಂಜಿ ಯಾನು ದಾದ ಪನ್ಪೇರು ಬಣ್ಣ ನಲ್ಲು ಪನ್ಪೇರು ಅಂಚ ಬೆರಿ ಬತ್ತದ ಮಲ್ಪನ ಚಿತ್ರ ವ್ಯಕ್ತಿತ್ವ ದಯ ಪಂಡಾಂಡ ಆರ್ನ ಸ್ವಾರ್ಥಗತ್ತು ನಮ್ಮ ಒಂಜಿ ಸಮಾಜದ ಅಭಿವೃದ್ಧಿಗಿಂದ ಯಾನು ಎನ್ನೊಂದುಲ್ಲೆ ಆರ್ನ ಒಂಜಿ ಕಾರ್ಯ ತತ್ಪರತೆ ಈ ಒಂಜಿ ಕುಡ ನಿಕ್ಲೆ ಆರೆಗೆ ನನರ 2 ವರ್ಷ ಅಧಿಕಾರನು ಕೊರ್ಪಲೆಕ ಮಲ್ತನಂದು ಯಾನು ಪನೊಂದುಲ್ಲೆ ಅಂಚ ಅದು ಯಾನು ಆರು ಬೊಕ್ಕ ಆರ್ನ ಹೊಸ ಟೀಮ್ಗೂ ಎನ್ನ ಹೃದಯ
ಸ್ಪರ್ಶಿ ಅಭಿನಂದನೆಯನ್ನು ಸಲ್ಲಿಸೋದಿಲ್ಲ ಎಂಕಲ ಕಾವೂರು ಬಂಡ್ ಸಂಘದ ಕಾವೂರು ಬಂಟರ ಒತ್ತಿಡ್ದು ನನೋರಯ್ಯನವರಿಗೆ ಹೃದಯ ಸ್ಪರ್ಶಿ ಮಾತಿನ ಪರವಾದ ಅಭಿನಂದನೆ ಸಲ್ಲಿಸೋದಿಲ್ಲ ಬಂದಿಲ್ಲ. ಅಂಚನೆ ಇತ್ತ ನಿರ್ಗಮನವಾಯಿನ ಅಂಚಿತ್ನ ನಮ್ಮ ಕಾವೂರು ಬಂಡ ಅಧ್ಯಕ್ಷರು ಆರೇ ಇತ್ತೇರು ಆಂಡ ಆರ್ನೊಟ್ಟಿಗೂ ನಿರ್ಗಮನ ಮಾತ್ರ ಮಸ್ತ್ ಜನ ಈ ಒಂಜಿ ಬಂಟ ಸಮುದಾಯ ಭವನಗೂ ಕೆಲಸ ಮಲ್ತದುಪ್ಪೇರು. ಪ್ರತ್ಯಕ್ಷವಾದಪ್ಪು ಪರೋಕ್ಷವಾದಪ್ಪು ಧನ ಸಹಾಯಪ್ಪು ಅಂಚೆನೆ ನಾನಾ ರೀತಿ ಈತ ಒಂಜಿ ಪರುದ ಬಿಲ್ಡಿಂಗ್ ಆವಡು ಅಂಡ ಒಕ್ಕಡೆ ಒಂದು ಆದುಪ್ಪರೆ ಸಾಧ್ಯಜ್ಜಿ ನಿಕಲ್ಲ ಪೂರ ನೆಟ್ ಒಂಜಿ ಭಾರಿ ಒಂಜಿ ಶ್ರದ್ಧಾ ಮನೋಭಾವನೆ ತೋಜೊಂದುಂಡು ಅಕ್ಲೆಗೆ ಐಕಾದು ನಿಕ್ಲೆಗೆ ಯಾನು ನನೋರ ಮಾತೆರೆಗಳ ಎನ್ನ ಉಡಲಿನ ಸೊಲ್ಮೆನನ್ನು ಸಂದ ಒಂದುಲೆ ಅಂಚೆನೆ ನಿಕಲ ಈ ಯುನಿಟಿ ಇಂಚಿನ ಒಂದು ದುಂಬು ನನಲಾತ್ ಒಂಜಿ ಸಮಾಜದ ಅಭಿವೃದ್ಧಿಗುಪ್ಪು ನಮ್ಮ ಇತರ ಸಮಾಜದ ಅಭಿವೃದ್ಧಿಗುಪ್ಪು ನಮ್ಮ ಈ ಒಂಜಿ ಊರದ ಅಭಿವೃದ್ಧಿಗಾದುಪ್ಪು ಮಾತ ರೀತಿ ಇಡ್ಲ ನಿಕಲ ಈ ಒಂಜಿ ಸಂಘಟನೆ ನನಾತ್ ಅಭಿವೃದ್ಧಿಯವಡು ಆ ಸೋಮನಾಥೇಶ್ವರ ದೇವರು ನಿಕಲೆಗೆ ಆಯುರಾರೋಗ್ಯ ಐಶ್ವರ್ಯನ ನನಲಾತ್ ಕೊರ್ದು ನಮ್ಮ ನನ ದುಂಬತ್ತ ನಮ್ಮ ಜೋಕುಲು ನಮ್ಮ ಸಂಘಟಿತ ಅವಡು ನಾಂಡ ನಮ್ಮ ಇತ್ತ ಯಾನು ತೂವೊಂದುಪ್ಪೆ ಒಂಜಿ ಪ್ರಪೋಸಲ್ ಮಲ್ಪನಾಗೊಪ್ಪು ಅತ್ತಂದಾಂಡ ನನ್ನ ಒಂಜಿ ಕಾರಣಪ್ಪು ನಮ್ಮ ಜೋಕುಲು ಮೊಬೈಲ್ ಕಂಪ್ಯೂಟರ್ದ ಬೆರಿಟಿಸ್ತೇ ಉಪ್ಪುವೇರು ಆಂಡ ನಮ್ಮ ಸಮಾಜ ನಮ್ಮ ದುಂಬುದ ಎಂಚಿನ ಸನಾತನ ಸಂಸ್ಕೃತಿ ಉಂಡು ನಮ್ಮ ಬಂಟ ಸಮುದಾಯದ ಸಂಸ್ಕೃತಿ ಉಂಡು ಅವೇನು ನಮ್ಮ ಒರಿಪ ಒಂದು ಪೋಡು ಬಂದು ಯಾನು ಬಂದುಲೆ ಬಕ್ಕ ಬಂದುಲೆ ನನೊಂಜಿ ಭಾರಿ ಪ್ರಾಮುಖ್ಯವಾದ ವಿಷಯ ನಮ್ಮ ಓವೇ ಒಂಜಿ ಬೆಳವಣಿಗೆ ಅವನದಾಂಡ ಇನಿತ ದಿನೊಟ್ಟು ರಾಜಕೀಯವಾದ ನಮ್ಮ ಪ್ರಬಲವಾದ ಉಪ್ಪೋಡು ರಾಜಕೀಯವಾದ ಪ್ರಬಲ ಆದ ಉಪ್ಪೋಡು ದಾಂಡ ನಮ್ಮ ಬೇಟೆ ಸಮಾಜದಕ್ಲೇನು ನಮ್ಮ ದುಮ್ಮು ನಮ್ಮ ಹಿರಿಯರ ನಕಲು ಎಂಚ ನಮ್ಮ ಬರಿತ ಇಲ್ಲ ಕಷ್ಟ ಬತ್ತಂದಾಂಡ ಯಾನು ಕಷ್ಟ ಇರ್ತನಲ್ಲ ಆಗ ಬೆರಿಸಾಯ ಕೊರ್ದು ಆಯನ ದೆರ್ತದಂತ ಅವನ ಚಿತ್ರ ನಾಯಕತ್ವ ಗುಣ ನಮ್ಮ ಮಕ್ಕಳಿಗೆ ದುಮ್ಮುಡ್ದೇ ಇತ್ತು ನಮ್ಮ ಒಣಸು ಮಲ್ತು ಜಿಂದಾಂಡಲ ನನ್ನ ಬರಿತ ಒಣಸು ಮಲ್ತು ಜಿಂದಾಂಡ ನಮ್ಮ ಒಣಸಿನ ಆಯಗ ಶೇರ್ ಮಲ್ಪನ ಚಿತ್ರ ಗುಣ ನಮ್ಮ ಬಂಟೇರ್ನ ದಾಯ ಪಂಡದಾಂಡ ಯಾನು ಸುಮಾರು ಈ ಒಂಜಿ ಎನ್ನ ಕಾರ್ಯ ಕ್ಷೇತ್ರಡು ಸಾಧಾರಣ ಭಾರತ ದೇಶದಾದ್ಯಂತ ಯಾನು ಪೋಂದಿತ್ತೆ ಇತ್ತೆ ಮಾತ್ರ ಒಂಜಿ 4 ವರ್ಷದಕ್ಕ ಯಾನು ಪೋಂದಿಜ್ಜಿ ಆಂಡ ಪೂನಾ ಉಪ್ಪು ಬಾಂಬೆ ಉಪ್ಪು ನಾಸಿಕ್ ಉಪ್ಪು ಅತ್ತಂದಾಂಡ ಬಿಜಾಪುರ ಹುಬ್ಬಳ್ಳಿ ಬೆಳಗಾಮು ನಾನಾ ಕಡೆಟಿ ಯಾನ್ ತೂಪೆ ನಮ್ಮ ಬಂಟೇರು ಪಂಡ ಭಾರಿ ಒಂಜಿ ನಮ್ಮ ಪೋಣಂದಾಂಡ ಅಕ್ಲೆಗೆ ಒಂಜಿ ಪ್ರೀತಿಯೇ ಬೇತೆ ಅಕ್ಲು ನಮ್ಮನ್ನು ಲೆತ್ತದು ಒಣಸುಪಾಣ್ಯ ಅಂಚಿನ ಒಂಜಿ ಅತಿಥಿ ಸತ್ಕಾರ ಗುಣ ನಮ್ಮ ಬಂಟೇರಿಗೆ ತಿಲಕ ಬೇತೆರಿಗೂ ಏರೆಗಳ ಉಪ್ಪರೆ ಸಾಧ್ಯಜಿ ಬಂದುಲೆ ಮುಂದಿನ ನಮ್ಮ ಒರಿಪಾವಡು ದಾಯ ಪಂಡದಾಂಡ ನಮ್ಮ ನರಮಾನಿ ಅದು ಪುಟ್ಟಿನ ಪುಡುದುಪ್ಪ ಆಂಡ ನಮ್ಮ ಬನ್ನಗ ದಾಲ ಕನದುಜ ಪೋನಗ ದಾಲ ಕೊನಪುಜ ಖಂಡಿತವಾದ್ಲ ಒಂದು ಏರೆಗಳ ಏರ್ಲ ಆಲೋಚನೆ ಮಲ್ಪುಜೇರಿ ಇನಿ ನಮ್ಮ ಪ್ರತಿ ಒಂಜೆಕಲ ನಮ್ಮ ಕೇವಲ ಆಯ್ದ ಲಾಭ ಇತ್ತಂದಾಂಡ ಮಾತ್ರ ಎತ್ತು ಪಾತೇರ್ನ ಚಿತ್ರ ಒಂಜಿ ಸಮಯ ಯಾನು 1989 ಯಾನು ಪೂನಾ ಪೋದು ಎನ್ನ ವೃತ್ತಿ ಜೀವನ ಪ್ರಾರಂಭ ಮಲ್ತಿನ ಪೂನಾಡು ಅಪ್ಪಗ ಯಾನು ಪೂನಾಡು ಪ್ರಾರಂಭ ಮಲ್ತೆ ಯಾನು ಅಲ್ಪ ಎಂಕಲಕ್ ಎನ್ನ ಟೈರ್ ರಬ್ಬರ್ ಇಂಡಸ್ಟ್ರಿ ಟೈರ್ದ ರಿಟ್ರೇಡರ್ ಎನ್ನ ಕಸ್ಟಮರ್ಸ್ ಎನ್ನೊಟ್ಟಿಗೂ ಪುನು ಎಂಕು ತಿಕ್ಕನು ಪೂರ ಕಸ್ಟಮರ್ಸ್ ಮಳಿಯಲ್ದಕ್ಕಲು ಯಾನು ಫಸ್ಟ್ ಕೊನೋದು ಇತ್ತೆಲ್ಲ ಎಂಕ್ ನೆನಪುಂಡು 85,000 ರೂಪಾಯಿದ ರಬ್ಬರ್ 2 ಇತ್ತಿನ ಬಂಡವಾಳ ಆತೆ ಆ ರಬ್ಬರ್ನ ಕೊನ್ನೋದು ಒಂಜಿ ನಿಗಡಿಡು ಒಂಜಿ ಜನಕ್ಕೆ ಸಾಲ ಕೊರಿಯೆ ಸಾಲ ಕೊರ್ದಾದನಗ ಆಯೆ ಎಂಕ್ ದುಡ್ಡು ಕೊರ್ಜಿ ಎಂಕ್ ಸುಮಾರು ತಿಂಗೋಲೆ ನನ್ನ ಸತಾಯಿ ಅತಾದ ಅಂಚಾದ ಪುನಗ ಆಂಡಲ ಯಾನು ಏಪಲ ಧೈರ್ಯ ಕೆಟ್ಟದನ ಆಯ್ತು ಅಂಚೆರೆ ಇತ್ತಂಡು ಆಂಡ ಯಾನು 2-3 ದಿನ ಆ ಪೂನಾಡು ಒಂಜಿ ಲಾಡ್ಜ್ ಇರುತ್ತೆ ಆ ಲಾಡ್ಜ್ ಹಾಕ್ಲಿ ಏನಡ ದಾಲ ದುಡ್ಡುಲ ಗೆತ್ತೊಂದು ಜೇರು ಯಾನೊಂಜಿ ಚೆಕ್ ಕೊರ್ದಿತ್ತೆ 30,000 ಅಡ್ವಾನ್ಸ್ ಇಂದು ಆ ಅಡ್ವಾನ್ಸ್ ದುಡ್ಡುಲ ಏನಡ ಗೆತ್ತೊಂದು ಜೇರು ಅಂಚಾದ ಪುನಗ ಅಲ್ತ ಪೂನದ ನಮ್ಮ ಮುಲ್ಪದಾರೆ ನಿಕ್ಲೆಗೆ ಮಾತ ಗೊತ್ತುಂಡಾರು ಪದ್ಮನಾಭ ಶೆಟ್ಟಿ ಬಂಡದು ಆರು ಕುತ್ತಾರ್ದಾರೆ ಅರೆಗೆ ಏರ ಬಂಡೇರಿಗೆ ಆನಂದ್ ಶೆಟ್ಟಿ ಬಂದು ಒಂಜಿ ಊರ್ದಾರು ಬೈದೇರು ಆರು ಬಂಗೋಡಿತ್ಲೆಕ ತೋಜೊಂದುಲ್ಲೇರು ಅಂಚ ಆರು ಏನಾನು ಬತ್ತದು ಪಾತೇರ್ಪಾದು ಏನಾನು ಇಲ್ಲಡೆಲೆ ತೊಂಪೈರು ಇಲ್ಲಡೆಲೆ ತೊಂಬೋದು ಒಣಸ್ಪೂರ ಪಾಡ್ಪಾಯರು ಒಣಸ್ಪಾಡ್ಪಾದು 5 ಬೆರಿ ಬಟ್ಟದು ಬಂಡೇರು ಅಣ್ಣ ಅಂದ್ ಬಂಡೇರ ಆನಂದ್ ಅಣ್ಣ ಈರ್ದಾಲ ಪೋಡೇರು ಚೆಂಕಲು ಪೂರವುಲ್ಲ ಇರಗೆ ಎಂಚಿನ ಬೋರ್ಡು ಸಾಕಾರ ಎಂಕಲು ಮಲ್ಪುವ ಅಂದ ಆರು ಎಂಕ್ ಬೆರಿ ಬಟ್ಟದು ಬಂಡೇರು ಅಂಚೆನೆ ಯಾರು ಪ್ರತಿ ದಿನಲ ಆಂಡಲ ಯಾನು ಏನಾರ ದುಡ್ಡಿ ಚಿಂದಿ ಒಲ್ಲ ಪಂತಜಿ ಬೊಟ್ಟ ಇಂಚೆನೆ ಆಂಡು ಬೊಕ್ಕ ಎಂಕ್ ಯಾನು ಊರಿಗೂ ಬರೋಡು ಆಂಡು ಊರಿಗೂ ಬರ್ಪುನ ಸಂದರ್ಭಡು ಎಂಕ್ ಬೇತೆ ರೀತಿಡೆ ಎಂಕ್ ಸಾಕಾರ ಬೇತೆ ಒಂಜಿ ಸಾಕಾರ ತಿಕ್ಕಂಡು ಐದು ಬೊಕ್ಕ ಎನ್ನ
ಉದ್ದಿಮೆ ನಿರಂತರವಾದ ಡೆವಲಪ್ ಆಡು ಯಾನು ಇನಿ ಸ್ಟೇಜ್ ಬರ್ತದ ಪಾತ್ರ ಲೆಕ್ಕ ಆತನೊಂದು ಯಾನು ಪನ್ನೊಂದುಲೆ ಬೊಕ್ಕೊಂಜಿ ಪೂನಡೆ ನನೊಂಜಿ ಬಾರಿ ಮಲ್ಲ ಒಂಜಿ ಇನ್ಸಿಡೆಂಟ್ ಆಂಡು ಒಂಜಿ ದಿನ ನಮ್ಮ ಉದಯ ಶೆಟ್ರು ಪನ್ಪನಾರು ಆರ್ನ ಬಾವಾಗ ಪೂನಡೆ ಆರ್ನ ಬಾವೆ ಒಂಜಿ ಕಾರಣೋಡು ರೈಲ್ದ ಪಟ್ಟಿಗೆ ತರೆ ಕೊರದು ಸುಸೈಡ್ ಮಾಡ್ಕೊಂಡೇರು ಆ ಸಂದರ್ಭಡು 6 ಹೋಟೆಲ್ ಲಾಸ್ ಆದ ಬಾರಿ ಬಂಗೋಡಿತ್ತೇರು ಬಂಗೋಡು ಪುನಗ ಎಂಕ್ ಸುದ್ದಿಕೆಂದು ಯಾಲ್ನ ಎನ್ನ ಮ್ಯಾನೇಜರ್ ಆಲ್ಫಾನ್ಸ್ ಡಿಸೋಜಾ ಪನ್ಪನಾರು ಆರ್ಲ ಯಾಲ್ನ ಒಟ್ಟಿಗೂ ಅಡೆಗೆ ಪೋಯ ಒಂದು ಎಂಕಲ ನಿಗಡಿಡು ಬಸ್ ಗೊತ್ತುಪ್ಪು ಕೆಲವು ಜನ ನಿಗಡಿಡು ಎಂಕಲ ಆಫೀಸ್ ಪಿಂಪ್ರಿಡು ಒಂದು ಆಯ್ನ ಘಟನೆ ಅಂಚೆ ಅಡೆ ಪೋದನಗ ಯಾನ ಅವ್ರು ಪೋದು ಉಂಚೆ ಏನಂತ ತುಯ್ಯರ ಅದ ಕನ್ನಡ ನೀರು ಬರೋದುಂಡು ಆತನಗ ಅದು ಕೇಂಡೇರಿ ಆನಂದಣ್ಣ ಇರದಾಲ ಕಾಸು ಉಂಡು ಯಾನು ದಾಲ ಬಂದು ಜನಡ 2,000 ರೂಪಾಯಿ ಇತ್ತು 2,000 ರೂಪಾಯಿ ಯಾ ದೆತ್ತು ಕಿಸೆ ದೆತ್ತು ಕೊರಿಯೆ ಆತನಗ ಇಂದೇ ಡಿಸೋಜೇರಿ ಪಣ್ಣೊಂದುಲ್ಲೇರು ಇದಾಲ ಮಂಡೆ ಸರಿ ಇಜ್ಜಾಂದು ಯಾರು ಮಂಡೆ ಸರಿ ಇದಾಲ ಇಂಚಿನ ಸಿಚುವೇಶನ್ ನಮಕ್ ದೇವರುಲೇರು ನಮ್ಮ ಈ ಮನಿ ಪಂದೆ ಕುರ್ಲಿ ಎಂದು ಯಾನ್ ಪಂಡೆ ಅರಿನು ಪಂಡದ ಐವಕ್ಕ ಅಲ್ತಿರ್ದು ನಿಗಡಿಗೆ 14 ಕಿಲೋಮೀಟರ್ ನಡಪಡೆ ಎಂಗ್ಲ ದುಡ್ಡಿಜ್ಜಿ ಅಂಚೆ ಎಂಕ್ಲು ನಡ್ತಾ ಒಂದು ಬತ್ತ ಇವಕ್ಕ ಒಂದಾಗ ಮೋದಿ ಮೂಲ ಎಂಕ್ ಚೊರೆ ಮಲ್ತೊಂದುಲ್ಲೇರು ಆತು ಬರ್ತನಗ ನಾನೊಂಜಿ ಕಿಶೋರ್ ಶೆಟ್ರು ಬಂದ್ಪುರಾರು ಮುಲ್ತಾರೆ ನಿಕ್ಲೆ ಗೊತ್ತು ಪೋಡು ಕುಟ್ಟಿ ಅಣ್ಣನ ಮೆಗ್ಗೆ 6 ಬತ್ತೇರು 6 ಬತ್ತದು ದಾದ ಪೂರ ಸಮಾಧಾನ ಮಲ್ತೇರು ಸಮಾಧಾನ ಮಲ್ತಂದು ಆರ್ನ ಹೋಟೆಲ್ ಇತ್ತು ನಾವು ಹೋಟೆಲ್ ಎತ್ತೊಂದು ಹೋದು ಒಣಸ್ಪುರ ಬಾಡಿಯರು 6 ಅಂಚೆನೆ ಮಾಡಿ ನಿಕ್ಲು ಏತು ದಿನ ಉಳ್ಳಾರಿ ಎನ್ನ ಫ್ರೀ ಒಣಸಿ ನಿಕ್ಲೇ ಪುರ ಮೂಲ ಒಂದು ನಿಕ್ಲು ದಾಲ ಮಂಡೆ ವೆಚ್ಚ ಮಲ್ಪೊಚ್ಚಿಂದು ಒಂದು ಯಾನು ದಾಯ ಪಂಡಂದಾಂಡ ಬಂದುಲೆ ಖಂಡಿತವಾದ್ಲ ನಮ್ಮ ಸತ್ಯ ಧರ್ಮ ನ್ಯಾಯೋಡು ಬದುಕಂದಾಂಡ ನಮಕ್ ದೇವೇರು ಕೈಬಿಡು ಪೂಜೆರು ಅಂಚೆನೆ ನಮ್ಮ ಒಂದು ಜೋಕು ನಮ್ಮ ಹಿರಿಯಕ್ಕಲು ಮಲ್ತನ ಚಿತ್ತನ ಒಂದು ಪುಣ್ಯದ ಫಲ ಯಾನು ಪನ್ನೊಂದುಲ್ಲೆ ಒಂದು ನನೋರೆ ಯಾನು ಪನ್ನೊಂದುಲ್ಲೆ ಎನ್ನ ಪಪ್ಪ 6 ಆಯುರ್ವೇದಿಕ್ ಪಂಡಿತ್ 6 ವಾರಾತ್ರಿಗೆ ಏರು ಬತ್ತುಂಡಲ ಅತನಂಗೆಲ್ಲ ಇಲ್ಲ ಏರು ಮರ್ದು ಬತ್ತುಂಡಲ 6 ಏರ್ದ ಕೈಟ್ಲ ದುಡ್ಡು ಎತ್ತೊಂದಿಗೇನು ಏಪಲ 6 ತೆಲ್ತೊಂದೆ ಉಪ್ಪೇರು ಅತನ ಕತೆ ಪನ್ಪೇರು ಜೋಕ್ ಪನ್ಪೇರು ಆರ್ಲ ಒಂದು ಯಕ್ಷಗಾನ ತಾಳಮತ್ತದ 6 ಮರಳು ಅವ ಆ ನೀತಿಡ 6 ಜನಕ್ಲೇನು ಒಂಜಿ ಯಾನು ಎನ್ನ ಕಣ್ಣು ತೂತೆ ಆರೇ ಎಂಕ್ ಇಂಚ ಮೂರ ಆವರೆ ಪ್ರೇರಣೆ ಅಂದಿ ಅಂತ ಆರ್ನ ಅಕಲ್ನೇ ಆಶೀರ್ವಾದ ಯಾನು ಎನ್ನೊಂದುಲ್ಲೆ ಇತ್ತದ ನಮ್ಮ ಖಂಡಿತವಾದ್ಲ ನಮ್ಮ ಹಿರಿಯಕ್ಲೆಗೆ ಗೌರವ ಕೊರ್ಪನಪ್ಪು ನಮ್ಮ ಗುರು ಹಿರಿಯರಿಗೆ ಗೌರವ ಕೊರ್ಪನತ್ತು ನಮ್ಮ ಜೋಕ್ಲೆಗೆ ಅವು ನಮ್ಮ ಕಲ್ಪಾವನು ಅವು ನಮ್ಮ ಆ ರೀತಿ ಅಕ್ಲೇನು ಬುಳೆಪಾಂಡ ಖಂಡಿತವಾದ್ಲ ನಮ್ಮ ಬಂಟ ಸಮಾಜ ಅಭಿವೃದ್ಧಿಯಾದ ಸಾಧ್ಯ ಉಂಟು ಅವೇ ನೆಟ್ ನಮ್ಮ ಇತರ ಸಮಾಜದಕ್ಲೇನು ನಮ್ಮ ಒಟ್ಟೊಟ್ಟಿಗೂ ಜೊತೆಯಾದ ನಮ್ಮ ಕೊನೋಡನಾಂಡ ನಮ್ಮ ರಾಜಕೀಯವಾದ ನಮ್ಮಲ ಅಕ್ಕನ ವಿಶ್ವಾಸಕ್ಕೆ ರಾಜಕೀಯವಾದ ನಮ್ಮ ಪ್ರಬಲರಾವಲಿ ರಾಜಕೀಯ ಪ್ರಬಲರಾಂಡ ನಮ್ಮ ಅಧಿಕಾರ ತಿಕ್ಕಂಡ ಮಾತ್ರ ನಮ್ಮ ಕೆಲಸವೇನು ಮಲ್ಪರೆ ಸಾಧ್ಯ ಏನು ಪನೊಂದುಲೆ ಬಂದು ನಮ್ಮ ಒಂಜಿ ಉಜ್ಜಯಿನಿ ಪನ್ಪುನ ಒಂಜಿ ನಿಕ್ಲೆ ಮಾತ ಗೊತ್ತುಂಡು ಅಲ್ಪ ಒಂಜಿ ಗುರುಕುಲಿತ್ತೇರಿಗೆ 6 ನಮ್ಮ ಜೋಕ್ಲೆಗೆ ಪಾಠ ಮಲ್ತೊಂದಿತ್ತೇರು ಸಡನ್ ಅದು ನಮ್ಮ ಒಂಜಿ ಐಕ್ಯತೆ ಬಿಳಿಪಾಡುನಾಂಡ ಎಂಚ ಪನ್ಪುನ ಒಂಜಕ್ಕೆ ಉದಾಹರಣೆ ಕೊಡ್ಪೇರು ನಮ್ಮ ಅವಳು ದೇವದತ್ತ ಪನ್ಪುನ ಒಂಜಿ ರಾಜೆತ್ತೆ ಆ ಊರುಡು ಹಾಗೆ ಈ ಕಥಕ್ಕೆ ನಂಚಿತನ ಒಂಜಿ ಮರಳು ಇತ್ತಂದು ಉವೆ ಅಂಡಲ ಏರ್ ಪಂಡಲ ಕಥಕ್ಕೆ ಏನೋಡು ಪನ್ಪುನ ಅಂಚಿತನ ಅಂಚ ಉಪ್ಪುನಗ ಒಂಜಿ ದಿನ ಆಗ ಉಜ್ಜಯಿನಿಡು ಕತೆ ಪನ್ಪುನ ಒಂಜಿ ಪೊಂಜೆ ನಡೆ ಆಯೆ ಪೋಪೆ ಆ ಪೊಂಜು ಭಾರಿ ಶೋಕುಡು ಕಥೆನ ಪನ್ಪುನಾರು ಅಂಚನೆ ಇಂಬೆ ಸಾದಿ ನಡ್ತೊಂದು ಕಾಡ್ಡು ಪೋಪೆ ಪೋಂದುಪ್ಪುನಗ ಆಗ ಒಂಜಿ ಮಲ್ಲ ಬ್ರಹ್ಮ ರಕ್ಕಸಿ ತಿಕ್ಕಬೆ ಎಂಕ್ ಬಾರಿ ಬಡಾತಿಂದು ಯಾನು ನಿನ್ನ ತಿನ್ಪ್ಯಾನ್ ಪನ್ಪೆ ಪನ್ನಗ ಇಂಬೆ ಪನ್ಪೆ ಯಾನು ಇಂಚ ಕಥಕ್ಕೇಂದ್ರ ಪೋಂದುಲ್ಲೆ ಯಾನು ಅಡೆ ಪೋದು ಬತಿ ಬಕ್ಕ ನೀ ಏನಾನು ತಿನ್ಲ ಅಂದು ಅಪ್ಪಗ ಇಂಬೆ ಐನೊಕ್ಕ ಇಂಬೆ ಮ್ಯಾನು ಬಿಡ್ಪೆ ಆವು ಈ ಪೋದು ಬನ್ನೆಟೆ ಯಾನು ಕಾಪು ಎಂದು ಪನ್ಪೆ ಈ ಬ್ರಹ್ಮರ ಕಷಿ ಅಂಚ ಇಂಬೆ ಅಡೆ ಪೋಪೆ ಪೋದು ಅವಳು ಐಕ್ ಕತೆ ಕೇನೋಡಿಂದ ಆ ಪೊಂಜೆಗೆ ಈ ರಾಜೆ 1,000 ವರನ್ ಕೊರಡಾದು 1,000 ವರನ್ನ ಇಂಬೆ 11 ಓದುಪೆ ಅವೇನು ಕೊರ್ಪೆ ಕೊರ್ದಾದು ಕಟ್ಟೆ ಪನ್ಪೆ ಅಪ್ಪಗ ವರ ತೂದು ಬೊಕ್ಕರ ತುಂಡ ಅಕಲು ನೆಂಟೇರು ಆಪೇರು ಪನ್ಪೆ ಆತೆ ಪನ್ಪೊಲಾಲು ವರ ತೂಂಡ ಬೊಕ್ಕರ ತುಂಡ ನೆಂಟೇರು ಆಪೇರು ಅಂಚೆನೆ ಕೇಂದ್ರ ಬೊಕ್ಕದಾಲ ರಾಜೆ ಪಾತರುಜಿ ಇಂಬೆ ಪಿರ ಬರ್ಪೆ ಪಿರ ಬರೋದು ಬತ್ತದು ಬ್ರಹ್ಮರಕ್ಕಸಿ ಕಾತಂದುಪ್ಪೆ ಬ್ರಹ್ಮರಕ್ಕಸಗ ಏನನ್ನ ತಿನ್ಲ ಅಂತ ಪನ್ಪೆ ಆತ್ಕೊಡ್ತನಗ ಬ್ರಹ್ಮರಕ್ಕಸಿ ಪನ್ಪೆ
ಎಂಕ್ ಭಾರಿ ಸತ್ಯ ನಿಷ್ಠದ ರಾಜ್ಯ ಎಂದು ತೋಜುಂಡು ಅಂಚ ಅದು ಪುನಗ ಎಂಕ ಕತೆ ದಾದ ಆಯ್ತ ಸಾರಾಂಶ ಒಂಜಿ ಪನ್ನೊಂದು ಬನ್ಪಿ ಆತ್ಮರ್ತನಗ ರಾಜೆ ಬನ್ಪಿ ಹೊರ ತೂಯಿನಾಯೆ ನೆಂಟೆ ಯಾನಿ ನಾನು ರಡ್ಡು ಸರಿ ತೂಯಿ ಅಂಚ ಅದು ಪುನಃ ಈ ಎನ್ನ ಬಂದು ಅದು ಪೊಡುಂದು ಆತ್ಮರ್ತನಗ ಈ ರಕ್ಕ ಬ್ರಹ್ಮ ರಕ್ಕಸಿ ಬನ್ಪಿ ಯಾನಿ ನಾನು ತಿನ್ಪುಜಿ ಈ ನನ್ನ ಇನ್ನ ರಾಜ್ಯಗೂ ಈ ಪೋಲಿ ಬನ್ಪಿ ಮುಂದೇನು ಯಾನು ದಾಯೆ ಪಂಡಂದಾಂಡ ನಮ್ಮಡ ಐಕ್ಯತೆ ಬಿಳೆಯೋಡುಂದಾಂಡ ನಮ್ಮಡ ಪಂಡ ದಾನ ಮಲ್ಪುನ ಗುಣ ಅತ್ತಂದಾಂಡ ನಮ್ಮ ಒರಿಯನು ಒರಿ ಪ್ರೀತಿ ಸಮಾಜನು ಪ್ರೀತಿ ಮಲ್ಪನ ಚಿತ್ರನ ಗುಣ ನಮ್ಮಡ ಬೆಳೆಪಾಂಡ ನಮ್ಮ ವಸುದೈವ ಕುಟುಂಬಕಂ ಪನ್ಪಿಲೆಕ ನಮ್ಮ ಖಂಡಿತವಾದ ಆಯಾಮ್ ನಿಜ ಪರ್ವರೇತಿ ಘನಾನನ ಲಘುಚೇತ ಸಾಂ ಉದಾರ ಚರಿತಾನಂತು ವಸುದೈವ ಕುಟುಂಬಕಂ ಪಂಡ ನಮ್ಮ ಅಂಡ ಇವನು ನನ್ನವನು ಪನ್ಪುನ ಇವನು ಬೇರೆಯವನು ಪನ್ಪುನ ಬಿಡ್ದು ಮಾತೆ ಆ ಸಂಕುಚಿತ ಮನೋಭಾವನೆಯನ್ನು ಬಿಡ್ದು ನಮ್ಮ ಪೂರ ಒಂಜಿ ಪನ್ಪುನ ಚಿತ್ರನ ಒಂಜಿ ನಮ್ಮಡ ಗುಣನ ಬೆಳೆಪಾಡು ಅಂಚೆನೆ ನಮ್ಮ ಏಪಲ ವಿಶಾಲ ಹೃದಯಾದು ಭೂಮಿಡು ಪ್ರತಿಯೊರಿಯನ್ನ ಪ್ರೀತಿ ಮಾಲ್ತುಂದಾಂಡ ನಮಕ್ ಖಂಡಿತವಾದ್ಲ ದೇವೇರು ಒಲಿಯರೆ ಸಾಧ್ಯ ಪಂಪನ ಈ ತಾತ್ಪರ್ಯ ಅಂಚನೆ ಈ ಭಾರತ ದೇಶದ ನಮ್ಮ ಮಾತಾ ಜಾತಿ ಧರ್ಮ ಮತ ತಕ್ಕಲು ನಮ್ಮ ಪೂರ ಒಂಜಿ ಅದು ಎಡ್ಡೆ ರೀತಿಯ ಬಾಲೋಡು ಪಂಪನ ಚಿತ್ರ ನನಗೆ ತಾತ್ಪರ್ಯ ತೆನಸುಲ ಆದಪ್ಪು ನಮ್ಮ ಜೀವನಲ ಆದಪ್ಪು ನಮ್ಮ ಬದುಕು ಆದಪ್ಪು ನಮ್ಮ ಗಲಸುನ ಬೇತೆ ಬೇತೆ ವಸ್ತು ಪರಿಕರಲು ಉಪ್ಪು ಒಂದು ಪೂರ ಇತ್ತೆ ಮ್ಯೂಸಿಯಂದ ವಸ್ತು ಸಂಗ್ರಹಾಲಯಡು ದೀಪು ನಂಚಿನ ಸೊತ್ತುಲಾತ ಅಂಚಾದ ದುಂಬುದ ಬದುಕು ಇತ್ತೆ ಆಚರಣೆಯಲ್ಲೂ ಇತ್ತೆ ಗೌಜಿದ ರೀತಿಡು ನಮ್ಮ ಒಂಜಿ ಮಲ್ಲ ಲೇಸದ ರೀತಿಡು ನಮ್ಮ ಮಲ್ತೊಂದಿಲ್ಲ ಜೋಕ್ಲು ಎನ್ನಿಯರೆ ಯಾರು ದುಂಬುದ ಅಜ್ಜರ್ನಕ್ಲಿ ಅತಂಡ ದುಂಬುದ ಅಜ್ಜಿನಕ್ಲ ಅತಂಡ ನೆಲ್ಲೆಪ್ಪೆನಕ್ಲಿ ಭಾರಿ ಪೊಲ್ಲುಡು ಆಟಿನ ಈತ ಗೌಜಿಡು ಕರಿತೊಂದಿತ್ತೇರಿ ಈತ ತೆನಸಿಲೇನು ತಿಂದದು ಒಂಜೇ ದಿನ ಅತ್ತು ತಿನ್ನೊಂದಿತ್ತೇರೋ ಅಂದ್ ಬಂಡದ ಪುನಃ ಒಂಜಿ ಸಂದೇಹಲ್ಲ ಸಂಶಯ ಎಲ್ಲ ಬರು ಆಂಡ ಒಂಜಿ ಕಾಲದ ಆಟಿ ಎಂಚ ಇತ್ತುಂಡು ಪನ್ಪುನ ಒಂಜಿ ರಡ್ಡು ಪಾತಿರಲ್ಲಿ ನಾನು ನಿಕ್ಲದು ಮುದಿಯದು ಪಗ್ಗು ಬೇಸ ಕಾರ್ತಿಯಲು ಆಟಿ ಸೋಣ ನಿರ್ಮಲ ಜಾರ್ದೆ ಪೊಂತಿಯಲು ಜಾರ್ದೆ ಪೆರಾರ್ದೆ ಪೊನ್ನಿ ಮಾಯಿ ಸುಗ್ಗಿ ಇಂಚಿತ್ತಿ ನಮ್ಮ ತುಳುವೇರ್ನ ವಿಶಿಷ್ಟವಾಯಿನ ತಿಂಗೊಲ್ಡು 4ನೇ ತಿಂಗಳು ಆಟಿ ಅನ್ಪುನವು ನಿಕ್ಲಿಗೆ ಮಾತರೆಗ್ಲ ತೆರೀದಿನ ವಿಷಯ ನಮ್ಮ ತುಳುವೇರು ಬೇತೆ ಬೇತೆ ಕಾಲೊಡು ನಮ್ಮ ಬದುಕಿಗೆ ತಕ್ಕ ಪಂಡ ಬೆನ್ನಿದ ಸಂಸ್ಕೃತಿಗೆ ಸಾಗೋಲಿದ ಸಂಸ್ಕೃತಿಗೆ ತಕ್ಕ ಇಡೀ ವರ್ಷೋಡು ಐಕ್ ಪೂರಕವಾದ ಬೇತೆ ಬೇತೆ ಆಚರಣೆಲೇನು ಬೇತೆ ಬೇತೆ ಇದು ನಿಷೋಧಲುಪ್ಪು ಇಂಚಿನ ಮಲ್ಪೆರೆ ಬಲ್ಲಿ ಇಂಚ ಈ ತಿಂಗೊಳ್ಡು ಇಂಚ ಆಯರೆ ಬಲ್ಲಿ ಪನ್ಪುನ ಬೇತೆ ಬೇತೆ ವಿಧಿ ನಿಷೋಧಲೆಲ್ಲ ದೀವೊಂದೇರು ಐನು ಆಚರಣೆ ಮಲ್ತೊಂದಿತ್ತು ಇಂಚಿತ್ತಿ ಒಂಜಿ ತಿಂಗೊಲ್ಲೆಡು ಪಂಡ ಅವು ಬೆನ್ನಿದ ಒಂಜಿ ಇದಕ್ಕೆ ಪೂರಕವಾಯಿನ ರೀತಿ ಇದು ಇಂಚಿತ್ತಿ ತಿಂಗೊಳ್ಡು ಒಂಜಿ ಆಟಿ ಭಾರಿ ವಿಶಿಷ್ಟವಾಯಿನ ತಿಂಗೋಲು ದಾಯಿ ಒಂಜಿ ಕಾಲೊಡು ಕಿರಿಕುಟ ಬರ್ಸ ಬುಡಂದೆ ಪನಿ ಕಡಂದೆ ಬರುವಂತಿತ್ತಿನ ಒಂಜಿ ಬರ್ಸದ ಕಾಲೊಡು ಬರಿ ಬಡಪತ್ತದ ಭಾರಿ ಕಷ್ಟದ ಕಾಲ ಎತ್ತಿ ನಾವು ಈ ಆಟಿ ತಿಂಗಳು ಪಂಡ ಅಂಚಿ ಮರಿಯಲ್ಲ ಶುರುವಾದ ಒಂತೆ ಬೇಸೋಡ್ದು ಬತ್ತಿನ ಬರ್ಸ ಐಡು ಬೊಕ್ಕ ಮಾತ ಅಟ್ಟಣೆ ಮಲ್ತದಿತ್ತಿನಲ್ಲ ಮುಗಿಪು ನಂಚಿನ ಪೊರ್ತು ಅರಿಬಾರು ತೆನಸಲು ಪೂರ ಮುಗಿಪು ನಂಚಿನ ಪೊರ್ತು ಬೊಕ್ಕ ಬೊಲ್ಲ ಬರಪಿನಂಚಿನ ಪೊರ್ತು ಇತ್ತೆ ನಿಕ್ಲಿ ಈ ವರ್ಷ ಒಂತೆ ಆ ರೀತಿದ ಒಂಜಿ ಹವಾಗುಣನು ನಿಕ್ಲು ತೂ ಒಂದುಲ್ಲಾರು ಅವಳು ಒಂಜಿಗೆ ತಿಕ್ಕಡು ನೀರು ಹೆಚ್ಚೊಂದು ಪುನಃ ಅದನ್ನ ಬೊಲ್ಲ ಬರ್ಪುನ ವಾದಿಪ್ಪು ಅತಂಡ ಗುಡ್ಡೆ ಜರಿದು ಬೂರುನ ವಾದಿಪ್ಪು ತರತ ಮಿತ್ತದ ಓಡ್ದ ಮಾಡಾದಿತ್ತಂಡ ಅವು ತೋರೊಂದು ಪುನಃ ವಾದಿಪ್ಪು ಒಂಜಿ ನೆಲೆಟ್ಟು ಒಂಜಿ ಹವಾಮಾನದ ವೈಪರೀತ್ಯನು ನಾವು ಈ ನಮ್ಮ ಈ ಆಟಿದ ತಿಂಗೊಳ್ಡು ನಮ್ಮ ತುಯ್ಯರೆ ಸಾಧ್ಯ ಆಪುದು ಇತ್ತೆಲ್ಲ ಒಂಜಿ ನಮ್ಮ ಬನ್ನಗ ಒಂಜಿ ಆಟು ದೊಂಬು ಇತ್ತಂಡ ಕಡು ದೊಂಬು ಇತ್ತಂಡ ವೇಪ ಬರ್ಸ ದೊರಿಯೋಡು ಒಂದು ಮನೆಯರ ಆಪುದು ಅಂಚಿತ್ತಿ ಒಂಜಿ ಸಂಕ್ರಮಣದ ಕಾಲ ಈ ಆಟಿ ಹಿಡ್ದು ಬೊಕ್ಕ ಅರೆಗಾಲ ಮಾಯಿಡ್ದು ಬೊಕ್ಕ ಮರಿಯಾಲ ಅಂದು ಪನ್ಪಿನ ಗಾದೆ ಒಂಜಿ ದುಂಬು ಒಂಜಿ ಮಲ್ಲ ವಿಷಯನು ಒಂಜಿ ಚಿಟ್ಕಡು ಉದಾಹರಣೆ ಕೊರ್ದು ಪನ್ಪಿನಂಚಿನ ನೆಲತ್ತನು ನಮ್ಮ ಗಾದೆಯನ್ನು ಪನ್ಪ ಆ ರೀತಿದ ಗಾದೆಯನ್ನು ಪನ್ಪೇರು ದಯಂಡ ಈ ಆಟಿಡ್ದು ಬೊಕ್ಕ ಅರೆಗಾಲ ಶುರುವಾಪನ್ನಿ ಮಾಯಿ ಸಾಧಾರಣ ಫೆಬ್ರವರಿ ಮಾರ್ಚ್ದ ಆ ಸಂದರ್ಭೋಡು ಬರ್ಸ ಉಡಲ್ಡ್ ಒಂಜಿ ಪಸೆ ಪುಟ್ಟು ನಂಚಿನ ಸಂದರ್ಭ ಇತ್ತು
ಇತ್ತೆ ನಮ್ಮ ಅವೇನು ಪೂರ ತುಯ್ಯರ ಪೊಂಡ ಏಪ ಬರ್ಸ ದೊರಿಯುಂಡು ಏಪ ರೈಗಾಲ ಬರ್ಪುಂಡು ಏಪ ಬೆನ್ನಿ ಶುರು ಹಾಪುಂಡು ಒಂದು ಪನ್ಪಿನವು ಬಾರಿ ಬಂಗದ ಕಾಲ ಆತನು ದಾಯ ಪಂಡ ಇನಿಕ್ಕಲ ನಮ್ಮ ಮೂಲು ಲೇಸು ಮಲ್ತೊಂದುಲ್ಲ ಎಂಕಿಲ್ನ ಕಂಡೊಡು ನಮ್ಮನೇ ಬಂದುಲು ಕಂಡೊಡು ಬೆನೊಂದುಲ್ಲೇರು ನೇಜಿ ನಾಡೊಂದುಲ್ಲೇರು ಒಂಜಿ ಕಾಲೊಡು ಆಟಿದ ಈ ಪೊರ್ತುಗು ಆ ಬೆನ್ನಿ ಪೂರ ಮುಗಿಯೋಡು ಬಿತ್ತು ನೋವು ಪೂರ ಮುಗಿಯೋಡು ನಡ್ದಲ ಆವಡು ಒಂದು ಪನ್ಪಿನ ಒಂಜಿ ಕಾರ್ಯ ಇತ್ತಂದು ದುಂಬೆ ಬರ್ಸ ಬರೊಂದಿತ್ತಂದು ಅತನ ಪೊಡಿ ನೇಜಿ ಪಾಡೊಂತೇರು ನೇಜಿ ಪೂರ ಪಾಡ್ದು ಆ ಸಂದರ್ಭಡು ನಡಿನೆಕ್ ಈ ಸಂದರ್ಭಡು ಒಂಜಿ ಈ ಆಟಿದ ಕಾಲೋಡು ಒಂಜಿ ತೆಗಲೆ ಬಿಟ್ಟು ನಂಚಿನ ಕಾಲೆಲ್ಲ ಇತ್ತು ಅಂಚದು ಈ ಸಂದರ್ಭಡು ಅಂತ ಪುರಿ ಮಾತಾ ಬರ್ಪುನೆ ಜಾಸ್ತಿಯಿಂದ ಅನ್ಪುನವಲ್ಲ ಒಕ್ಕ ಒಂಜಿ ರೀತಿ ಇದು ಈ ನಮ್ಮ ನಡ್ನ ನೇಜಿಗೆ ಪಂಡ ಬಿತ್ತು ಪಾಡ್ನ ಸಂದರ್ಭಡು ಐಕ್ ಹೆಚ್ಚದ ದೊಂಬುದ ಸಂದರ್ಭಡು ಅವು ಬೆಚ್ಚ ನೀರ ಬೆಚ್ಚ ಆಪುನಂಚಿನ ಸಂದರ್ಭಡು ಮುಂಗೆ ಕೊಡಿ ಪೂಜಿ ಮನ್ಪುನ ಇಂಚಿನ ಅನೇಕ ಕಾರಣಲೆಡು ಆಟಿಗು ದುಂಬು ನೇಜಿ ನಡ್ದಾವಡು ಪಂಪಿನ ಒಂಜಿ ನಂಬೋಲಿಗೆಲ್ಲ ಇತ್ತು ಅಂಚನೆ ಕೆಲಸಲ ಮಲ್ತೊಂದಿತ್ತು ಆಂಡ ಇತ್ತದ ಕಾಲಗು ಎಂಚ ಆತುಂಡು ಪಂಪಿನ ನಮ್ಮ ತೂವೋಡು ದುಂಬು ಬಡಪತ್ತದ ಕಾಲ ಅಂದ್ ಪಂಡೆಯಾನು ದಾಯಿ ತಿನಿಯರೇನು ಉಪ್ಪಿಜ್ಜಾಂಡು ಆಟಿಗೆ ಬೋಡಾಪನ ಅಟ್ಟನಲ್ಲೇನು ಬೆತೆ ಬೆತೆ ಮಲ್ತೊಂದಿತ್ತೇರು ಆ ತೆನಸಲೆಡೆ ಅಕ್ಲು ದಿನ ಕರಿಪುನಂಚಿನ ಸಂದರ್ಭ ಇತ್ತುಂಡು ಬೆನಿಯರೆ ಬೇಲೆ ಇಜ್ಜಾಂಡು ಬೆನ್ಪಾವನಕ್ಲೆಲ್ಲ ಇಜ್ಜಾಂಡು ಕೃಷಿಕ ಸಮಾಜ ಇತ್ತದ ನಮ್ಮ ತಾರೆ ಅತಂಡ ಕಂಗು ವೆನಿಲ್ಲ ರಬ್ಬರ್ ಇಂಚಿತ್ತಿನ ಬುಳೆನು ಬುಡ್ದು ದುಂಬುದ ಆ ಬೆನ್ನಿದ ಸಂದರ್ಭವನ್ನು ತೂಂಡ ಆ ಒಂಜಿ ಚಿತ್ರಣ ನಂಗೆ ನಮ್ಮ ಎದುರು ನಂಗೆ ತೋಜಿದು ಬರ್ಕೊಂಡು ಅಂಚಾದು ಈ ಆಟಿಡ್ ನಮ್ಮ ಒಂಜಿ ದೊಂಬು ಬೊಕ್ಕ ವರ್ಷದ ಒಂಜಿ ಹವಾಗುಣೋಡ್ದವನು ನಮ್ಮ ದೇಹ ಪ್ರಕೃತಿ ಇಡ್ಲ ಅವೇ ಆಯ್ನ ರೀತಿದ ಒಂಜಿ ಕೆಲವು ಸೀಕಲು ಬರ್ಪುನಂಚಿ ನಾವು ಇಂಚಿತ್ತಿ ವೈಪರೀತ್ಯ ಎಲ್ಲ ಉಂಡಾಪುನು ಅಂಚಾದು ನಮ್ಮ ದೇಹಗೂ ಬೋಡಾಪಿನಂಚಿನ ನಂಕೊಂಜ ಸ್ವಸ್ಥ ಆರೋಗ್ಯಗೂ ಬೋಡಾಪಿನಂಚಿನ ನೆಲೆಟ್ಟು ಎಂಚ ನಮ್ಮ ಸರ್ರೋನು ಬೆಪ್ಪುದೀವೋನೋಲಿ ಈ ಶೀತ ಹಿಡ್ದು ನಮ್ಮ ಪಾರ ಮನ್ಪೊಲಿ ಬೇತೆ ರೀತಿಡಿ ಎಡ್ಡೆ ರೀತಿಡು ಬದುಕೊಲಿಂದ ಪನ್ಪುನ ನೆಲೆಟ್ಟು ಅಕ್ಲಿ ಪ್ರಕೃತಿಡೇ ತಿಕ್ಕುನಂಚಿನ ಬೇತೆ ಬೇತೆ ಅದು ತೆಗಲೆ ಆದುಪ್ಪು ಅತಂಡ ತಪ್ಪುಲ ಆದುಪ್ಪು ಕೆತ್ತೆಲ ಆದುಪ್ಪು ಇಂಚಿತ್ತಿ ಬೇತೆ ಬೇತೆ ವಸ್ತುಲೇನು ಗಲಸದು ಅಕ್ಲು ನಮ್ಮ ಶರ್ರೋಗ ಬೋಡಾಪಿನಂಚಿನ ಮರ್ದನ ನಾಡೊಂದಿತ್ತೆ ಹಿರಿಯಕ್ಲು ನಮ್ಮ ಸುತ್ತ ಬರ್ಸದೆ ಬರ್ತೋಡು ಕೆಲವು ಬಿತ್ತು ಬಾಡ್ದು ನಾಡ್ದು ಐಟ್ ಬರ್ಪುನಂಚಿನ ತರಕಾರಿಲೇನು ಐನು ಗಲಸೊಂದಿತ್ತೇರು ಅಂಚನೆ ಆಟಿದ ಸಂದರ್ಭಡು ತಿಕ್ಕುನಂಚಿನ ಬೇತೆ ಬೇತೆ ತೆಗಲಿನ ಮೂಲಕ ಬೇತೆ ಬೇತೆ ಎಂಚಿನ ತೆನಸಿಲೇನು ಪುರ ಮಲ್ತದು ಗಲಸೊಂದಿತ್ತೇರು ಇಂದು ಒಂಜಿ ಆಹಾರದ ಮೂಲಲ ಬೊಕೊಂಜಿ ಈ ಶೀತ ಏರ್ನಂಚಿನ ಹೊರ್ತುಡು ಒಂಜಿ ನಮ್ಮ ಶರ್ರನು ಬೆಪ್ಪುದೀಪುನಂಚಿನ ನಮ್ಮ ಆರೋಗ್ಯನು ನಮ್ಮ ಸ್ವಸ್ಥವಾದ ದೀವೊನ್ನಂಚಿನ ಕ್ರಿಯೆಲ್ಲ ಅಂದು ಅಂಚಾದ ಪ್ರಕೃತಿ ಹಿಡ್ದು ಬರ್ಪುನಂಚಿನ ರೋಗೋಲೆನು ಸೀಕಲೆಗ್ ಪ್ರಕೃತಿ ಹಿಡ್ದೆ ಮರ್ದು ನಾಡು ನಂಚಿನ ಒಂಜಿ ಪ್ರವೃತ್ತಿ ನಮ್ಮವು ತುಳುವೇರು ನಾವು ಒಂಜಿನೆಗ ರಡ್ನೆದಾದ ಒಂಜಿ ಮಾಂತ್ರಿಕ ರೀತಿದ ಆರಾಧನೆ ಮಾಂತ್ರಿಕ ಶಕ್ತಿದ ಆರಾಧನೆ ಮುಖ ಮಾಂತ್ರಿಕತೆದ ಒಂಜಿ ನೆಲೆ ನಮ್ಮ ಎದುರು ಈ ಆಟಿದ ಸಂದರ್ಭವನ್ನು ತೂನಗ ನಂಗೆ ತೋಜು ಪಂಡ ಈ ನಮ್ಮ ಪನ್ನೆ ಲೆಕ್ಕ ಪ್ರಕೃತಿ ಹಿಡ್ದು ಬರ್ಪುನ ಸೀಕಲು ಬೇತೆ ಬೇತೆ ಅವು ಜ್ವರಕ್ಕುಲ ಅದಕ್ಕೂ ಬೇತೆ ಬೇತೆ ದುಂಬುದ ಕಾಲೋಡು ಮಲೇರಿಯಾ ಒಂಜಿ ಮಲ್ಲ ಮಂಡೆ ಮಾರಿಯೇ ಆದಿತ್ತು ಅಂಚಿತ್ನೇನು ಪೂರ ನಿವಾರಣೆ ಮಲ್ಪೆರೆ ಬೋಡದು ಆಟಿದ ಅಮಾಸೆ ದಾನಿ ಆ ಮರಟ್ಟು ಮಾತ ಮರ್ದು ಇಂಜುಂಡು ಪನ್ಪಿನ ಒಂಜಿ ನೆಲೆಟ್ಟು ಐತ ಕಷಾಯನು ಮಲ್ತದು ಐತ ಒಂದು ರಸದೆತ್ತದು ಅವೇನು ಪರ್ಪುನಂಚಿನ ಒಂಜಿ ರೀತಿಲ ಇತ್ತು ಇತ್ತೆಲ್ಲ ಮಲ್ಪುವೆರು ಅಂಡ ಕೆಲವರೆಗೆ ಅವು ಒಯ್ತ ಪಾಲದ ಕೆತ್ತೆನ ಬೇತೆನ ಅಂದ್ ಬಂದದು ಗೊತ್ತಾವಂದೆ ವಿಪರೀತಗೂ ಪೋಪುನಂಚಿನ ಸಂದರ್ಭಲ್ನ ನಮ್ಮ ತೂಪ ಆ ಪಾಲದ ಕೆತ್ತೆನು ಸಂಗ್ರಹ ಮಲ್ಪುನವಲ್ಲ ಐನು ನಮ್ಮ ಪ್ರಕೃತಿ ದತ್ತವಾದ ಸಂಗ್ರಹ ಮಲ್ಪೋಡು ದುಮುನಾನಿ ಪೋದು ಆ ಮರ ಓಲುಂಡು ನಾಡು ಬತ್ತದು ಅವ ಆ ಜಾಗಿನ ಪೂರ ಶುದ್ಧ ಮಲ್ತದು ಪೂರ ಪುದೆಲ್ ಪೂರ ದೆತ್ತದು ಮನದನಿ ಪುಲ್ಯ ಕಾಂಡೆ ಪೋದು ಬತ್ತಲೆ ಪೋದು ಐನು ಕತ್ತಿಡು ಕೆತ್ತಿಯರ ಬಂದು ಐನು ಕಲ್ಲುಡು ಕೆತ್ತದು ಕಲ್ಲುಡು ಗುದ್ದುದು ಅದನ್ನ ಕಡೆದು ಐಕೆ ಬೆಳ್ಳುಳ್ಳಿ ಒಂದು ಇಂಚಿತ್ನ ಮತ ಪಾಡ್ದು ಅವೇನು ಬೊಕ್ಕ ಪರಪುನಂಚಿನ ಭಾರಿ ಉಷ್ಣ ಪ್ರಕೃತಿದ ಅಂಡ ಆಟಿದ ಅಮಾಸದಾನಿ ಮಾತ ಮರ್ದಲ್ಲ
ಬೇತೆ ಮರಟ್ಟಿತ್ತಿನ ಮರದಲ್ಲ ಆ ಪಾಲೆದ ಮರಟ್ಟು ಸೇರುಂಡು ಒಂದು ಪನ್ಪಿನ ಒಂಜಿ ನಂಬುಳಿಗೆಡು ಬೊಕ ಅವು ಈ ಶೀತ ಪ್ರಕೃತಿಗೆ ನಮ್ಮ ದೇಹನು ಬೆಪ್ಪು ಮಲ್ಪುನಂಚಿನ ಒಂಜಿ ಕಾರಣೊಡ್ಲ ಮರ್ದದ ಅಂಶಲ ಆಯಿತು ಉಂಡು ಒಂದು ಆನಿ ಪಾಲದ ಕೆತ್ತಿದ ಕಸಾಯನು ರಸನು ಪರ್ಪೇರು ಐದು ಬೊಕ್ಕ ಗಂಜಿ ಉನ್ಪುನಂಚಿನ ಸಂದರ್ಭಲ ಉಂಡು ಪೇರ ಗಂಜಿ ಉನ್ಪುನಂಚಿನ ಪಂಡ ಒಂತೆ ತಂಪು ಮಲ್ಪಿನಂಚಿನ ಬೊಕ್ಕ ನಮ್ಮ ಸುತ್ತಮುತ್ತ ತಿಕ್ಕುನಂಚಿನ ತೇವು ತಜಂಕ್ ಅತಂಡ ನುರ್ಗೆ ತಪ್ಪು ಅದಪ್ಪು ಕಣಿಲೆ ಉಪ್ಪು ಕಣಿಲೆನು ನಮ್ಮ ಗಲಸುಂಡ್ಲ ಐನವೇ ಆಯ್ನ ರೀತಿಡು ಸಂಸ್ಕರಿಸದ ಅಂಚಪಣ್ಣ ಪರಿಪಿ ನೀರುಡು ಐನು ದೀದು ಆತು ಮಲ್ತದೆ ಎಂತಿನೋಡು ಇಜಿಂಡ ವಿಷ ಆಪುನ ಸಾಧ್ಯತೆ ಎಲ್ಲ ಉಂಡು ಇಂಚ ಪೂರ ಬೇತೆ ಬೇತೆ ಐಟ ಬೇತೆ ಬೇತೆ ತೆನಸಲೇನು ಮಲ್ತದು ವರ್ಷ ಇಡೀ ಒಂಜಿ ತಿಂಗುಲು ಇಡೀ ಐನು ಗಲಸೊಂದು ನಮ್ಮ ತುಳುವೆರು ಆರಾಧನೆದ ನೆಲೆಟ್ಟು ಅತಂಡ ಒಂಜಿ ನಂಬೋಲಿಗೆದ ನೆಲೆಟ್ಟು ಒಂಜಿ ಮಾಂತ್ರಿಕ ರೀತಿದ ಒಂಜಿ ಕ್ರಮಕ್ಲೆಲ್ಲ ಮಲ್ತೊಂದಿತ್ತಿದೆ ನಮ್ಮ ದೈವದ ಆರಾಧನೆದ ನೆಲೆ ಒಂಜಿ ನೆಲೆನ ನಮ್ಮ ತುಂಡ ಈ ಆಟಿದ ಹೊರ್ತುಡು ಇಂಚಿತಿವು ಆ ದೈವಲೆಗ್ಲ ಆರಾಧನೆ ಇಜ್ಜಿ ಅಂಡ ನಮ್ಮ ಒಟ್ಟಿಗೆ ಪುನಃ ಶಕ್ತಿಲು ಅವು ಕಲ್ಲೂಟಿ ಆದುಪ್ಪು ಅದಂಡ ಗುಳಿಗೆ ಆದುಪ್ಪು ನಮ್ಮನೆ ಹಿರಿಯಕ್ಲು ಕುಲೆಕ್ಕುಲು ಆ ಹಿರಿಯಕ್ಲೆಗ್ ಆರಾಧನೆ ಆಟಿದ ಅಗೆಲು ಬಲಸು ನಾವು ಅಗೆಲು ಐಕ ವಾ ಕೋಲಲ್ಲ ಇಜ್ಜಿ ಆ ತಿಂಗೊಳ್ದು ఒక ಸೋಣೋಡು ಕೋಲ ಕೊರಪಿ ನಾವು ಆಟಿಡು ಅಗೆಲ್ಲು ಸೋಣೋಡು ಕೋಲ ಅನ್ನು ಪನ್ಪಿನ ನೆಲೆಟ್ ಆಟಿಡು ಅಂಚಿನ ಅಗೆಲ್ಲು ಮಾತ್ರ ನಡಪುಂಡು ಅತ್ತಂದೆ ಬೇತೆ ವಾ ಮದ್ಮೆ ಮಿಸ್ರಿ ಅವಡು ಬಯಕೆ ಇಂಚಿತ್ನ ಅವಡು ಅತಂಡ ಮದ್ಮಲೆ ಮದಿಮೆ ಮದಿಮುಪುನ ಅವಡು ಇಂಚಿತ್ನ ವಾ ಮಲ್ಲ ಲೇಸುಲ ಇಜ್ಜಿ ಪನ್ಪಿನವು ನಮ್ಮ ನೆಂಪು ದೀವನು ಅದಾಯ ಪಂಡ ಆ ಆಟಿಡು ಬರ್ಸ ಒಂಜಿ ಕಾಲೋಡು ಅವತ್ತಂದೆ ಕೈಟುಲ ಕಾಸೆಲ್ಲ ಉಪ್ಪೇದಜಿ ಬೊಕ್ಕೊಂಜಿ ಸಂತಾನಗೂ ನಮ್ಮ ತುಳುವಿರ ಕೊರ್ಪಿನಂಚಿನ ಪ್ರಾಮುಖ್ಯತೆಲ್ಲ ನಮ್ಮ ಗಮನ ದೀವನೋಡು ಏನ ಪಂಡೆ ಮಾಂತ್ರಿಕ ಅದ ನೀಲಿತ್ತಿದ ಆರಾಧನೆ ಈ ತಿಂಗೊಳ್ಡು ಬರ್ಪಿನಂಚಿನ ಆಟಿಕೆಲೆಂಜೆ ಎಕಡು ನಿಕ್ಲೊಂಜಿ ಆಟಿಕೆಲಂಜನ ತುಯ್ಯರು ಆ ಆಟಿಕೆಲಂಜಡು ನಿಕ್ಲೆಗ್ ಸರಿಯಾಯಿನ ಅವು ಇತ್ತೆದ ಆಟಿಕೆಲಂಜಿ ಇತ್ತೆ ತಿಕ್ಕುನ ನಮ್ಮ ದುಡ್ಡು ಕೊರ್ದು ಆಕ್ಲಿ ಒಂಜಾತು ಸಾಮಗ್ರಿಲೇನ ನಂಗೆ ಕೊರ್ಪೇರು ಅಂಚಿತ್ನ ಪ್ಲಾಸ್ಟಿಕ್ದ ಅಂಚಿತ್ನ ಬುರ ತಿಕ್ಕೊಂಡು ಇತ್ತೀರಿ ಒಕ್ಕ ಕೇಪುಳದ ಪೂತ ಪುಂಡಾಯಿ ಆದುಪ್ಪು ರಥಪೂತ ಪೂತ ಸಿಂಗಾರ ಆದುಪ್ಪು ಇಂಚಿತ್ನ ಪೂರ ಬಳಕೆ ಮಲ್ತೊಂದು ಇಲ್ಲಿ ಇಲ್ಲಡೆ ಬರ್ಪೇನೆ ಆಟಿಕೆಲಿಂದ ದಾಯೆ ಬರ್ಪೆ ಬಡಪತ್ತು ರೋಗಲು ಸಿಗಲು ಚಿತ್ನ ಸೀಗಲು ಕೊಂಚ ಪೋಡಿಗೆದ ವಾತಾವರಣ ಏಪ ತರೆಕ್ಕೆ ಬೂರುಂಡ ಅತಂಡ ಮಾಡಿ ಏಪ ದೊರಿಯುಂಡ ಏಪ ಒಲ್ಲ ಬರಪುಂಡ ಪನ್ಪುನ ಒಂಜಿ ರೀತಿದ ಪೋಡಿಗೆ ಈ ತಿಂಗೊಳ್ಡು ಅಂಚಾದ ಒಕ್ಕ ಓವೇ ರೀತಿದ ದೈವಲೆನ ಆರಾಧನೆಲ್ಲ ಇಜ್ಜಿ ದೇವೇರ್ನ ಆರಾಧನೆಲ್ಲ ಇಂಚಿ ಇಂಚಿತ್ತಿ ಸಂದರ್ಭೋಡು ಈ ಆಟಿಕೆಲೆಂಜನು ಈಶ್ವರ ದೇವೇರು ನಮ್ಮ ಭೂಮಿಗೆ ನೆಲಕ್ಕೆ ಕಡಪೊಡ್ದೇರು ಪನ್ಪಿನ ನಂಬೊಲಿಗೇರು ಆಟಿಕೆಲೆಂಜೆ ಬರ್ಪೆ ನಮ್ಮ ಮಾತ ಸೀಕಲೇನು ಮಾರಿನ ಕಡಪ ರಾಜ್ಯಗೂ ಕೊನೊಪ್ಪೆ ಪನ್ಪಿನ ನಂಬೊಲಿಗೆ ನಮ್ಮ ತುಳುವೇರ್ನ ಪಂಡ ಒಂಜಿ ರೀತಿದ ಮಾಂತ್ರಿಕ ವಿದ್ಯೆ ಅಂದ ಇನ್ನು ಪನೊಲಿ ಮಾಂತ್ರಿಕತೆ ರೀತಿದ ಆರಾಧನೆ ಅಂದು ಆಟಿಕೆಲೆಂಜೆ ಎಂಚ ಬರ್ಪೆ ಎಂದು ಪನ್ಪುನವಲ್ಲ ಆ ಪಾಡ್ದ ನೋಡು ಇನ್ನು ಪಂತುಜೇರು ಬಾರಿ ಪೊರ್ಲುಡು ಅವು ವಿವರಿಪುಯರು ಐತ ಪಾಡ್ದಾರ ಐತ ಪದ ನಲಿಕೆದ ಪದೊಟ್ಟು ಬಾರಿ ಪೊರ್ಲುಡು ಬರ್ಪುಂಡು ದಯ ಪಂಡ ಬಡಪತ್ತದ ಕಾಲ ನರಮನ್ಯಗ ತಿನಿಯರ್ನೇ ತೆನಸಲಿಜ್ಜಿ ಸೀಕುಲು ಅವಲೆ ಮುಲ್ಲ ಬರ್ಸ ಬುಕ ದೊಂಬುದ ಈ ಕಾಲೋಡು ಬರ್ಸನೇ ಅಂಡ್ಲ ಮಲ್ಲೆಜ್ಜಿ ನಿಗ್ಲು ತೂಪ ರೀತಿಯಲ್ಲ ಬರ್ಸ ಬತ್ತದ ಒಂಜಿ ದಿನ ನಮ್ಗೆ ಬುಲ್ಕಿರಿ ಗಾಯಂಡ ಉಮಿಲ್ಲು ಜಾಸ್ತಿ ಆಪ ಮೂಲು ನೆಲಟ್ಟು ಪಸೆ ಬರಪುಂಡು ఒక ಬೇತೆ ಬೇತೆ ಪೂಂಕೆ ಇಂಚಿತ್ನ ಪೂರ ಇಂದುಪ್ಪುಡು ಸೀಕಲು ಜಾಸ್ತಿ ಆಪುಡು ಇಂಚಿತ್ತಿ ಮಾತ ಸೀಕಲೇನು ಆಟಿಕೆಲೆಂಜೆ ಐನು ಕಡಪ ರಾಜ್ಯಗೂ ಕೊಡೊಪ್ಪೆ ಪನ್ಪುನ ನಂಬೋಲಿಗೆ ಅಂಚಾದು ಈ ಆಟಿಕೆಲೆಂಜೆ ಒಂಜಿ ಮಾಂತ್ರಿಕ ವ್ಯಕ್ತಿಯಾದು ನಂಗೆ ಮುಖ್ಯ ಆಪೇನು ಆಯೆ ನಮ್ಮ ಆಯೆ ಬತ್ತನ ಕುರ್ದಿ ನೀರು ಪಾಡ್ದ ಏನ ಕಾರ್ಗ್ ಕುರ್ದಿ ನೀರು ಪಾಡ್ದು ಎದುಕೋನೋವ ಅಂಚನೆ ತಡಪೇಡು ಉಪ್ಪು ಪುಳಿ ಮುಂಚಿ ಅರಿ ಬಾರು ಮಜಿತ್ತ ತುಂಡು ಇಂಚಿತ್ತನ ಮಾತ ಕೊರತು ಆಯನ ಅಕ್ಲನ ಆರಾಧನೆಗೆ ದುಂಬು ನಾಟಿಕೆಲೆಂಜಾಗ ದುಂಬು ಕೆಲವು ಆರಾಧನೆಯಲ್ಲೂ ಹಾಕೊಂಡು ಐದು ಬೊಕ್ಕಲ್ಲ ಕೆಲವು ಆಚರಣೆಯಲ್ಲೇನು ಮಲ್ಪೇರು ಐಕ್ ಬೋಡಾಪಿನಂಚಿನ ಒಂಜಿ ತೆನಸಲೇನು ಐಕ್ ಬೋಡಾಪಿನಂಚಿನ ವಸ್ತುಲೇನು ಕೊರ್ಪಿನೇನು ನಮ್ಮ ತೂಪ ಇಂಚಿತ್ತಿ ಆಟಿಕೆಲೆಂಜೆ
ನಂಕ್ ಕೊರಿಯರ್ಲ ಆಟಿಕೆಲಂಜಾಗ ದಾಲ ಇಜ್ಜಿ ಅಪಗ ಅಂದು ಪನ್ಪಿನ ಸಂದರ್ಭ ಎತ್ತಿನಂಚಿನ ಪೊರ್ತುಡು ಆಯ ಮೂಲು ಬತ್ತದು ಕೇನೆದ ಕಂಡೆ ತಿನ್ಪೆ ಬಾರದ ಕಂಡೆ ತಿನ್ಪೆ ಅಂಚನೆ ಈ ಮಾತ ನರೆ ಕಾಡು ತಿಕ್ಕುನಂಚಿನ ನರೆ ಇಂಚಿತ್ತಿ ಕಂಡೆಲು ಇಂದೇನು ಮಾತ ತಿಂದದು ಆಟಿಕೆಲಂಜನ ದೇಹ ಸುರ್ಪ ಎಂಚ ಆಡು ಎಂದು ಪನ್ಪಿನವು ಆ ಪದೊಟ್ಟು ಬಾರಿ ಪೊರ್ಲುಡು ಬರ್ಕೊಂಡು ಆಯನ ಕಣ್ಣು ಕುಪುಳು ಕಣ್ಣ ಆಡಿಗೆ ಗಡ್ಡ ಕೇಸರಿ ಗಡ್ಡ ಆಡಿಗೆ ಮೀಸೆ ಕೆಂಚಿ ಮೀಸೆ ಆಡಿಗೆ ಕೊಂಗರ ಕೂಲಿ ಆಡಿಗೆ ಕೊಮ್ಮೆ ಬಂಜಿ ಆಡಿಗೆ ಸಾಮಾನ್ಯ ಮನುಷ್ಯಡು ನಮ್ಮ ಮನುಷ್ಯರದು ವಿಕಾರ ರೀತಿಡು ಆಪನ ಪಂಡ ಎಡ್ಡೆ ತೆನೆಸಲು ಇಜ್ಜ ಅಂದೆ ಒಂದು ರೀತಿದ ರೋಗದ ಸಿಕ್ಕದ ಸ್ಥಿತಿ ಆಡು ಆ ಪೊರ್ತು ಆ ತಿಂಗೊಲುನು ಅವು ಭಾರಿ ಪೊರ್ಲುಡು ಆ ಬಡಪತ್ತದ ಕಾಲನು ಭಾರಿ ಪೊರ್ಲುಡು ಅವು ತೋಜಾ ಉಂಡು ಒಂದು ನಂಗೆ ಪನೋಲಿ ಅಂಚನೆ ಈ ಬೇತೆ ಬೇತೆ ಸೀಕಲೆಗೆ ಮರ್ದುಲು ಅವು ಅನ್ಪುನವಲ್ಲ ಆಟಿಕೆಲಂಜದ ಪದೊಟ್ಟು ಬರ್ಪುಡು ಆಟಿಕೆಲಂಜೆ ಬತ್ತದು ನರಮಾನ್ಯ ಸೀಕಡ ಅಂಡ ಸ್ವಾಮಿಡ ಪರಿಹಾರ ಕುಚ್ಚೆದ ಕುತ್ತಾಂಡ ಪೇರಡು ಪರಿಹರಿಪುಲಿ ನಾಯಿದ ಕುತ್ತಾಂಡ ನುಪ್ಪುಡು ಪರಿಹರಿಪುಲಿ ಆನೆದ ಕುತ್ತಾಂಡ ಮಡಲುಡು ಪರಿಹರಿಪುಲಿ ಇಂಚಿತ್ತು ಪಂಡ ಆಯಾಯ ಪ್ರಾಣಿಲೆಗ್ ಜಾನುವಾರ್ಲೆಗ್ ಎಂಚಿಂಚಿನ ಅಗತ್ಯ ಉಂಡ ಐನು ಕೊರದು ಐತ ಎಂಚಿನ ಕುತ್ತೋಲೆನು ಸೀಕಲೇನು ಪರಿಹರಿಪುನ ಒಂಜಿ ನೆಲೆ ಇತ್ತುಂಡು ಇಂಚ ಬೇತೆ ಬೇತೆ ರೀತಿಡು ನಮ್ಮ ಆರೋಗ್ಯನು ಸ್ವಸ್ಥವಾದ ದೀವನ್ನಂಚಿನ ನೆಲೆ ಆಟಿದ ಸಂದರ್ಭಡು ಇತ್ತುಂಡು ಎಂದು ಅಂಚನೆ ಈ ದೇಹ ಬುಕ್ಕ ಮನಸ್ಸಿಗೆ ನಮ್ಮ ಶರ್ರೋಗು ಬುಕ್ಕ ನಮ್ಮ ಮನಸ್ಸಿಗೆ ಬೋಡಾಪಿನಂಚಿನ ಒಂಜಿ ಧೈರ್ಯನು ಆ ಆಟಿಕೆಲೆಂಜೆ ಎಂಚ ಕೊರಪೇನ ಸರ್ರೋದ ಒಂಜಿ ಸೀಕಲಿದ ನಿವಾರಣೆಗೆ ನಮ್ಮ ಪಾಲದ ಕೆತ್ತದ ಕಸಾಯನು ಬರ್ಪುನ ಮಂಚು ಅಂಚನೆ ಜಾನುವಾರ್ಲೆನ ಖಂಡದ ಬುಲೆ ಭಾಗ್ಯದ ರಕ್ಷಣೆ ಎಲ್ಲ ಈ ಸಂದರ್ಭಡು ಮಲ್ಪೇರು ಕಂಡೋಗು ಕಾಯರದ ಕೋಲು ಕುತ್ತುದು ಆಗಿಪ್ಪು ಜಾನುವಾರ್ಲೆನ ರಕ್ಷಣೆಗ್ಲ ಆಟಿಕೆಲೆಂಜಿ ಆ ರೀತಿದ ಒಂಜಿ ಮಾಂತ್ರಿಕತ ರೀತಿದ ಒಂಜಿ ಸಾಯನು ಮಲ್ಪು ಏನು ಪಂಡ ಈ ಫಲವಂತಿಕೆ ದಿಂಜಾವನ ಕೆಲಸಲ ಆಟಿಕೆಲೆಂಜೆ ಮಲ್ಪು ಏನು ಒಂಜಿ ನೆಲೆಟ್ಟು ಈ ಮಾರಿನ ಗಿಡಪುನ ಒಂಜಿ ನೆಲೆ ಗಂಡ ಮುಕೊಂಜಿ ರೀತಿಡೆ ಫಲವಂತಿಕೆನ ದಿಂಜಾವನ ಫಲ ಕೊರಂದಿ ಮರಕ್ ನೀರು ಪಾಡುನ ಮೂಲಕ ಆಟಿಕೆಲೆಂಜೆ ನೀರು ಮೈಪುನ ಮೂಲಕ ಐಟು ಪಳ್ಳ ದಿಂಜುನೇಕ ಅತುಂಡ ಆ ಪೊಣ್ಣು ಮದಿಮಲಾಯಿಜಿಂಡ ಅಲೆನ ತರೆಕ್ ನೀರು ಪಾಡುನ ಮೂಲಕ ಇಂಚ ಬೇತೆ ಬೇತೆ ನೆಲೆಟ್ಟು ಎಂಚ ಆಟಿಕೆಲೆಂಜೆ ಆ ಕಾಲೋಡು ಒಂಜಿ ಜನಕ್ಕುಲೆನ ಒಂಜಿ ಆರೋಗ್ಯನು ಮಾನಸಿಕ ಆರೋಗ್ಯನು ಒಂಜಿ ಕಾಪಾಡ್ಲೆಕ್ಕ ಬರೋಂದಿತ್ತುಂಡು ಪಂಪಿನಿ ನಮ್ಮ ತೂಡಿ ಅಂಡ ಒಂಜಿ ಇತ್ತೆ ಕುಡ್ಲಡು ನಮ್ಮ ಆಟಿಕೆಲೆಂಜನ ತುಯರ ಸಾಧ್ಯ ಆಪುಜಿ ಸುಳ್ಯದ ಅತುಂಡ ಬೆಳ್ತಂಗಡಿ ಪುತ್ತೂರು ಪರಿಸರದ ಆಟಿಕೆಲೆಂಜೆ ಇತ್ತುಂಡ್ಲ ಒಂಜೇ ರೀತಿ ಇಜ್ಜು ಬೆಳ್ತಂಗಡಿ ರಡ್ಡು ಜನ ಬರ್ಪೇರು ಬಿರ್ಮೇರು ರಡ್ಡು ಜನ ಆಟಿ ಪೊರ್ತೋಡು ಆಟಿಕೆಲೆಂಜೆ ಬರ್ಪೇರು ಐಟು ವ್ಯತ್ಯಾಸ ಉಂಡು ಅಂಚ ಈ ಮಾತ ನೆಲೆಟ್ಟು ನಮ್ಮ ಒಂಜಿ ಆಚರಣೆ ಆದು ವಿಧಿವಿಧಾನ ಆದು ಬೊಕೊಂಜಿ ನಮ್ಮ ದೇಹದ ರಕ್ಷಣೆ ಆದು ಮಾನಸಿಕ ಆರೋಗ್ಯಡು ಎಂಚ ಆಟಿ ಒಂಜಿ ವಿಶಿಷ್ಟ ತಿಂಗೋಲ ಆದು ಉಂಡು ಒಂದು ಪನ್ಪಿನೇನು ನಮ್ಮ ತೆರಿಯೋನು ಇತ್ತದ ಜೋಕ್ಲು ನೆಕ್ ಬೇತೆ ಬೇತೆ ತೆರಿನಾಕ್ಲಿನ ಮೂಲಕಲ ನಿಕ್ಲು ನೆತ್ತ ಬಗ್ಗೆ ತೆರಿಯೋನೋಲಿ ಬುಕ್ಕ ಇನಿ ಮಾತ್ರ ಬೇತೆ ಬೇತೆ ಸಂದರ್ಭ ನಿಕ್ಲು ನೆತ್ತ ಕುರಿ ಬಗ್ಗೆ ನಿಕ್ಲು ವಿಚಾರಲು ಅಂಚನೆ ಒಂದು ವಿಶಿಷ್ಟ ಬದುಕನ್ನು ಕಟ್ಟದು ಕೊರ್ಪುನಂಚಿನ ಈ ಆಟಿ ತಿಂಗೋಲು ಪಿರಾಕದ ಒಂಜಿ ಬಡಪತ್ತನು ತೆರಿಪಾವುನಂಚಿನ ಈ ಆಟಿ ತಿಂಗೋಲು ಇನಿ ನಮ್ಮ ಗೌಜಿದ ನೆಲೆಟ್ಟು ಐನ ಆಚರಿಪುನಂಚಿನ ಸಂದರ್ಭಡು ಎಲ್ಲಿಯ ಜೋಕುಲೆಗ್ ಆ ದುಂಬುದ ಕಾಲದ ಒಂಜಿ ಪರಿಚಯ ಮಲ್ಪುನಂಚಿನ ತೆರಿಪಾವುನಂಚಿನ ಬೇಲೆ ನಮ್ಮ ಇಲ್ಲಲ್ಲೇ ಆವೋಡು ಒಂದು ಪನ್ಪಿನೇನು ಪನೊಂದು ಬಂಟ್ರೆ ಸಂಘದ ಉಳ್ಳಾಲ ಬಂಟ್ರೆ ಸಂಘದ ಮಾತ ಇನಿ ಪದಗ್ರಹಣ ದೆತೊಂದಿನಂಚಿನ ಮಾತ ಪದಾಧಿಕಾರಿ ಇಲ್ಲ ಒಂದು ಎಡ್ಡೆ ರೀತಿದ ಬೇಲೆ ಮಲ್ಪಡು ಸಮಾಜಡು ಮಸ್ತ್ ಕೃಷಿಕೇರು ಒಲ್ಲೇರು ಮಲಮಲ್ಲ ಕೃಷಿಕೇರು ಮಾತ್ರ ಆತು ಎಲ್ಲೆಲ್ಲಿಯ ಕೃಷಿಕೇರ್ಲ ಒಲ್ಲೇರು ಅಕ್ಲೇನು ಗುರುತಿಸಾದು
ಆಟಿದ ಸಂದರ್ಭಡು ಅಕ್ಲೇನು ಪ್ರೋತ್ಸಾಹ ಮಲ್ಪುನಂಚಿನಲ್ಲ ಒಂಜಿ ಎಲ್ಯ ಒಂಜಿ ಎಕರೆನ ಒಂಜಿ 2 ಎಕರೆಡ ಎಂಚ ಒಂಜಿ ಎಡ್ಡೆ ಬುಲೆದೆಪ್ಪುನಂಚಿನ ಇತ್ತದ ಕಾಲೋಡು ಮಲ್ಪು ಇರಂದು ಪನ್ಪಿನೆಲ್ಲ ಐನು ಗುರುತಿಸಲ್ಲ ಅಕ್ಲೆಗೆ ಒಂಜಿ ಮಹನದಿಗೆ ಮಲ್ಪುನ ಕೆಲಸಲ್ಲ ಆವೋಡು ಅವತ್ತಂದೆ ನಮ್ಮ ಸಮಾಜೋಡು ಮಸ್ತ್ ಎಂಚಿನ ದುಡ್ಡು ಪಾಡು ನಂಚಿನ ಸಿರಿವಂತೆರು ಉಳ್ಳೇರು ಐನು 3 ದಿನನ 4 ದಿನನ ಮದಿಮೆ ಮಲ್ಪಿನಂಚಿನ ಆ ಗೌಜಿಗೆ ಪಾಡಂದೆ ಏತೋ ಜನ ನಮ್ಮ ಜೋಕುಲು ಒಂಜಿ ಇಂಜಿನಿಯರಿಂಗ್ ಅಥವಾ ಡಾಕ್ಟರ್ ಕಲ್ಪಿಯರ್ನ ಅಕ್ಲೆ ಬಂಗ ಉಪ್ಪುನಂಚಿನ ಪರಿಸ್ಥಿತಿ ಉಂಟು ಐಕೊಂಜಿ ನಿಧಿ ಒಂಜಿ ಮಲ್ಪುನಂಚಿನ ಕೆಲಸಲ್ನ ನಮ್ಮ ಮಲ್ಪೊಡ ಒಂಜಿ ಐತ ಸಂಘದ ಪದಾಧಿಕಾರಿ ಆದಿತ್ತಿನಾರೆ ಎನಡ ಮುರಣಿ ಪಂಡೇರು ಒಯ್ಕ್ ಒಂಜಿ ಉನ್ನತ ಶಿಕ್ಷಣಗೂ ಬೋಡಾಪಿನಂಚಿನ ಧನ ಸಹಾಯ ತಿಕ್ಕೊಂಡ ಅಂದು ಪನ್ನಗ ಬಂಟ್ರೆ ಸಂಘಡು ನಮ್ಮ ಮಾತೃ ಸಂಸ್ಥೆ ಎಲ್ಲ ತಿಕ್ಕೊಂಡು ದುಮ್ಮು ಕೊರೊಂದಿತ್ತೇರು ಅಂದು ಪನ್ನಗ ಇತ್ತದಾಲ ಅಂಚ ಇಜ್ಜಿ ಗೌಜಿಡು ಮಾತ್ರ ಉಂಡು ಅವು ಬೇಲೆ ಆವೋಡು ಒಂದು ಪಂಪಿನವಲ್ಲ ಯಾನು ನಿಖಿಲ ದುಂಬು ದೀಪುನಂಚಿನ ದುಂಬುದ ಯುವ ವಿಭಾಗದ ಅಧ್ಯಕ್ಷರಾದಿತ್ತದು ಜೊತೆ ಕಾರ್ಯದರ್ಶಿ ಆದ ಅಶೋಕ್ ರೈ ಬೈದೇರಿ ಅಂಚನೆ ಬೋಳ್ಯಾರು ಗ್ರಾಮ ಸಮಿತಿದ ಅಧ್ಯಕ್ಷರಾದಿತ್ತದು ಎಡ್ಡೆ ಕೆಲಸ ಸಂಘದ ಬುಳೆಚಿಲ್ಗು ಕಟ್ಟಡದ ವಿಚಾರಗೂ ಹೆಚ್ಚ ಕೆಲಸ ಮಲ್ತದು ಒಂಜಿ ಗೌರವಡು ಉಪಾಧ್ಯಕ್ಷರಾದ ಶ್ರೀಕರ್ ಶೆಟ್ರು ಬೈದೇರಿ ಎಂಗ್ಲೆ ಬಾರಿ ಗೌರವ ಈ ತಂಡಗೂ ಅಂಚನೆ ಯೂತ್ ಐಕಾನ್ ಆದ ಎಡ್ಡೆ ಕೆಲಸ ಮನ್ಪರೆ ಹಠ ಛಲ ಇತ್ತನಾರು ಪ್ರಶಾಂತ್ ಚೌಟರು ಯುವ ವಿಭಾಗದ ಅಧ್ಯಕ್ಷರಾದ ಬೈದೇರಿ ಅವೇ ರೀತಿ ಬೊಕ್ಕ ಎಂಕಲ್ನ ಅವೇ ಟೀಮ್ ಬೊಕ್ಕ ಎಂಕಲ್ನ ಮಹಿಳಾ ವಿಭಾಗದ ಅಧ್ಯಕ್ಷ ಆದ ಶಶಿಕಲಾ ಶೆಟ್ರು ಬೈದೇರಿ ಆರೆಗಳ ಕೆಲಸ ಮಲ್ಪುಣ ಮಸ್ತ್ ಉಮೇದುಂಡು ಪೊರ್ತು ಕೊರಿಯರ ಮಾತ್ರ ಬಂಗಾಪುಣದು ಪಂಪೇರು ಖಂಡಿತವಾದ ನಿಖಲ್ನ ಹೊಸ ಜನಕಲ್ನ ಒಟ್ಟಿಗೆ ನಮ್ಮ ಮಾತೆಲ್ಲ ಸೇರ್ದು ಸಮಾಜಗೂ ಬೋಡಿತ್ತಿನ ನೆಕ್ಕು ದುಂಬು 2 ವರ್ಷದ ಅವಧಿ ಏತು ಕೆಲಸ ಮಲ್ತದ ಅವೇ ರೀತಿ ಆಯ್ತು ಹೆಚ್ಚಿಗೆ ಕೆಲಸ ಮಲ್ತದು ಸಮಾಜದ ಎಡ್ಡೆಪ್ಪುಗೂ ವಾ ರೀತಿದಲ್ಲ ಒಂಜಿ ಕಾಂಪ್ರಮೈಸ್ಗೆ ಒಪ್ಪಂದೆ ಸಮಾಜದ ಹಿತಕ್ಕಾದ ಕೆಲಸ ಮಲ್ಪುವ ಬೊಕ್ಕ ಎಂಕಲ್ಡ ಅಡ್ಜಸ್ಟ್ಮೆಂಟ್ ಪೂರ ಇಜ್ಜಿ ಅಡ್ಜಸ್ಟ್ಮೆಂಟ್ ಕಮ್ಮಿ ಎಂಕುಲು ಅಂತ ನೇರ ನಿಷ್ಠುರ ನಡೆನುಡಿ ಕೆಲವರಿಗೆ ಆಪುಜವು ಅಂಡ ಎಂಕಲಿಗೈಟ್ ಭಾರಿ ಸಂತೋಷ ಉಂಡು ಬೊಕ್ಕ ಲಾಬಿ ಪೂರ ಮನ್ಪುಜ ಮಸ್ತ್ ಜವಾಬ್ದಾರಿ ಉಂಡು ದಯಪಂಡ 1 ಕೋಟಿದ ದುಡ್ಡು ಒಟ್ಟು ಅಂತ ಜವಾಬ್ದಾರಿ ನನಲ 40 ಲಕ್ಷ ಕೆಲಸ ಮಲ್ತನಕ್ಲೆ ಕೊರ್ಪುನ ದುಡ್ಡುಲ ಉಂಡು ಅಂಡ್ ಎಂಕ್ಲೆ ದಾಲೈಟ್ ಬೇಜಾರಿಜ್ಜಿ ಎಂಕಲ್ನ ಕಟ್ಟಡ ಸಮಿತಿ ಅಧ್ಯಕ್ಷರು ಪಂತೇರು ಒಂತೆ ಈತ ನಿಖಲ್ ಮನ್ಪುಳೆ ಮಾರಾಯ ಬಾಕಿದೇನೆ ಯಾನ್ ಬಾಂಬೆದು ಮನ್ಪುಳೆ ಅಂದು ದುಡ್ಡು ಮನ್ಪುಣ ವಿಷಯ ಮಲ್ಲತ್ತು ಬಿಲ್ಡಿಂಗ್ ಕಟ್ಟುನ ವಿಷಯ ಎಲ್ಲ ಮಲ್ಲತ್ತು ಇನ್ನಿತ ದಿನೊಟ್ಟು ಪನ್ಪುಂಡ ಐನು ಭಾರಿ ಶೋಕು ನಡಪ ಒಂದು ಪೋಪುನ ನನದ ಪ್ರಶ್ನೆ ನೆಕ್ಕುದುಂಬು ಬಿಲ್ಡಿಂಗ್ ಮನ್ಪುಣ ಮಲ್ಲ ವಿಷಯ ಇನಿ ನಮ್ಮ ಪಾತೆರ್ನ ವರಸೆ ಬದಲಾಪುಂಡು ಸಮಾಜೋಡು ಬಿಲ್ಡಿಂಗ್ ಮಲ್ಪುಣ ವಿಷಯ ಆನಂದನ್ನ ಎಂಕ್ಲೊಂಜಿ 2-3 ಲಕ್ಷ ಇನ್ಕಮ್ನ ಪ್ರಾರಂಭ ಮಾಡ್ತದೆ ಬಿಲ್ಡಿಂಗ್ ದಯಪಂಡ ನಮ್ಮ ಬಿಲ್ಡಿಂಗ್ ಇನ್ಕಮ್ ಕೊರಿಯರ ಪ್ರಾರಂಭ ಆತಂದು ಅಂಚಾದು ಪುನಗ ಆ ದುಡ್ಡು ನಮ್ಮ ಬಾಕಿ ಕೊರ್ರೆ ತಕ್ಕ ಯಾವುಜವು ಐಕ್ ಬೋಡದು ಮಸ್ತ್ ಜನಕಲ್ಡ 50,000 ಕೊರ್ನಕಲ್ಡ 1 ಲಕ್ಷ ಕೇಂದ್ಯಾನು ಎಂಕ್ ಮಸ್ತ್ ಜನ ಪ್ರೀತಿ ಗೌರವ ಕೊಡ್ತೇರಿ 1 ಲಕ್ಷ ಕೊರ್ನಕಲ್ಡ ತೀರ್ನಕಲ್ಡ 2 ಲಕ್ಷ ಕೊರಡು ಪಂತೇನು ಕೊರ್ಪೆ ಬಂತೇರಿ 25,000 ಕೊರ್ನಕಲ್ಡ 50,000 ಕೇಂದ್ರ ಬೊಕ್ಕ ಯಾಲ್ನ ಒಂತೆ ಕೊರ್ದಿತ್ತೆ ಬೊಕ್ಕ ವಿವೇಕಣ್ಣೆ ಪಂಡೇರು ಈ ಅಕ್ಕಲಕ್ಕೇನು ಈಲ ನಿನ್ನ ಕೊರ್ನೇನು ಡಬಲ್ ಮನ್ಪೊಡುಂದು ಯಾನ ಐಕ್ಕಲ ಒಪ್ಪುದೆ ದಯಪಂಡ ನಮ್ಮ ಕೊರಂದೆ ನಮ್ಮ ಕುಡೋರಡೆ ಕೇಣರೆ ಅಪ್ಪಜಿ ಎಂಕಲ್ ನಾವು ತತ್ವ ಸಿದ್ಧಾಂತ ದಯಪಂಡ ಶುರುಟು ಎಂಕಲ್ನ ಗೌರವಾಧ್ಯಕ್ಷರು ಕಟ್ಟಡ ಸಮಿತ ರಘುರಾಮ್ ಕಾಜರಂಜಿ ಪಾತೆರ ಬಂಡೇರಿ ದಾದ ಪಂಡ ಇಂದ ನಿಖಲ್ ಡೊನೇಷನ್ ಕೇಣೆಗೆ ದುಂಬು ಈ ಪದಾಧಿಕಾರಿಗಳು ಮಾತ ಫಸ್ಟ್ ದುಡ್ಡು ಕೊರ್ಲೆ ರಸೀದಿ ಮನ್ಪ್ಲೆ ಬೊಕ್ಕ ನಮ್ಮ ಪಿದ ಕೇಣೆರ ಪೋಯಿಂದು ಆರ್ನ ಪಾತೆರ ಎಂಕಲು ಮಾತೆರ್ಲ ಕೇಂಡ ಐಕೆ ಸ್ವಾಗತ ಮಂತ ದಯಪಂಡ ಅಂಚಾದ ನಮ್ಮ ಮಾತೆರ್ಲ ಎಂಕಲೊಂಜಿ 10-15 ಜನ ಮಾತೆರ್ಲ ಎಂಕಲ ಪಾಲ್ದ ದುಡ್ಡನ್ನು ಕೊರ್ತು ಎಂಕಲ್ ಡೊನೇಷನ್ ಪೋಯ ಕೆಲವತ್ತು ಗ್ರಾಮ ಸಮಿತಿಲೆಡು ಮಲ್ಲ ಕೆಲಸ ಆತಜಿ ಅಕಲ್ನ ತಂಡ ಎಂಕಲ್ ರಸೀದಿ ಬುಕ್ ಕೊರ್ದಿತ್ತ ಅಕಲ್ ಆತ ಐಕ್ ಉಸ ತೋಜಿ ಪಾದಜೇರು ನನ್ನಂಡಲ ತೋಜಿ ಪೋಯರ್ ಪಂಟ್ನ ವಿಶ್ವಾಸ ಎಂಕಲಿಗೆ ಜವಾಬ್ದಾರಿ ಕುಳ್ಳಾದರು ಖಂಡಿತ ನಿಭಾಯಿಸುವ ದಯಪಂಡ ಎನ್ನ ಹಣೆಟ್ ಅಂಚ ಒಪ್ಪೋಡು ನನ್ನ 2 ವರ್ಷಲ ಎಂಕ ಅವು ಬರ್ತೀವಿ ಅನ್ಪುಣನೆ ಕೆಲಸ 2 ವರ್ಷ ಬಿಲ್ಡಿಂಗ್ ಅದು ಹೋರಾಟ ಮಂತ ನನ್ನ 2 ವರ್ಷ ಐನು ಪೊರ್ಲುಡು ನನೊಂಜಿ ಅಧ್ಯಕ್ಷ ಏರು ಬರ್ಪೆ ಆಯ ಪುಣ್ಯವಂತಿ
ಹಾಗೆ ವ್ಯವಸ್ಥೆ ಮಲ್ತದ್ದು ಕೊರ್ಪ ಖಂಡಿತ ಎಂಕ್ಲೆಗೆ ಆಯ್ತು ಆಸೆ ಇಜ್ಜಿ ಪುರ್ಸೋತೆಲ್ಲ ಕಮ್ಮಿಂಡು ಎಂಕುಲು ಈ ಪೊರ್ಲುದ ಎ ಸಿ ಆಲ್ರೆಡಿ ಎ ಸಿ ಕ್ಯಾಬಿನ್ ಚೇರ್ಡ್ ಕುಳ್ಳೋಡು ಎಂಕ್ಲೆಗೆ ಆಸೆ ಇಜ್ಜಿ ದಯಪಂಡ ಸಮಾಜ ನಂಗೆ ಓ ಜವಾಬ್ದಾರಿ ಕೊಡ್ತುಂಡು ಆನಂದ ನೆಂಜಿ ಪಾತೆರ ಬಂಡೇರು ಎನ್ನ ಮಸ್ತ್ ಮುಟ್ಟದಾರು ದಯಪಂಡ ಎನ್ನಲ ಊಯ ತತ್ವ ಸಿದ್ಧಾಂತ ನಮ್ಮ ಹಿರಿಯಕ್ಕಲು ನಮ್ಮ ಪಪ್ಪ ಅಮ್ಮ ಮಂತನ ಪುಣ್ಯೋಡು ನಂಗೆ ಈ ಜವಾಬ್ದಾರಿ ಕೊಡ್ತೀರಿ ಅಕ್ಕಲ್ನ ಆ ಪುಣ್ಯಗೂ ನಮಾತ್ ಪುಣ್ಯ ಸೇರ ಒಡ್ಡ ಸಮಾಜಮುಖಿ ಆದ ಸಮಾಜಕ್ಕೆ ಲಾಭ ಆಪ್ಲಕ ನಮ್ಮ ಬದುಕೋಡು ನಾವು ವೈಯಕ್ತಿಕ ಲಾಭತ್ತು ವೈಯಕ್ತಿಕನಿಗೆ ಏತ್ ಗೌರವ ಕೊರಿಯರ ಎನ್ ತರತಗ್ಗಾದ ಎಂಕುಲ್ ದೆತೋನುವ ಕುರ್ಜಿಂಡೆಲ್ಲ ಬೇಜರಿಜ್ಜಿ ಮಾತೆಲ್ಲ ತೂಪುನಾರ ಇಲ್ನ ತೂಪೇರು ನಮ್ಮ ಕೆಲಸ ನಮ್ಮ ಖಂಡಿತವಾದಲು ಭರ್ತಿ ಮಲ್ಪುವ ಸಮಾಜಗೂ ಉಳ್ಳಾಲ ವಲಯ ಸಂಘರ್ದು ನಮ್ಮ ಜಾತಿ ಅತ್ತ ಜಾತಿನಿ ಮೀರ್ದು ಸಹಕಾರ ಕೊರ್ರೆ ನಮ್ಮ ಸಂಘ ಬುಲೆಂಡ ನಮ್ಮ ಜೀವನ ಆಟಿದ ಊಟ ಎಂಕಲ್ನ ಉಪಾಧ್ಯಕ್ಷ ಚಿತ್ರಾಡ್ಡಿ ಅಂತ ಕಂಡಪಟ್ಟೆ ಕೆಲಸ ಮಲ್ತೇರಿ ಎಂಕ್ಲಿಗೆ ಪೂರ ಕೆಲಸ ಕಮ್ಮಿ ದಯಪಂಡ ಪ್ರಧಾನ ಕಾರ್ಯದರ್ಶಿಲ ಪಾತೇರಿ ದಯಪಂಡ ಎಂಕ್ಲಿಗೆ ಮಲ್ಲ ಜವಾಬ್ದಾರಿ ಇಜ್ಜಿ ಜವಾಬ್ದಾರಿನ ಪೂರ ಶಾರಮಂತೊಂದ ಗಾಂಭೀರ ಪಂಡ್ಪೇರು ನಾ ಎಕಡೆ ಪಂಡ ಪಂಡೇರು ಅಧ್ಯಕ್ಷರ ನಾಯಕತ್ವ ಪಂಡ ಅಂಚ ದಯಪಂಡ ನಮಾನೆ ಮನ್ಪುಣತ್ ನಮ್ಮ ದಾಲ ಮನ್ಪೆರಜ್ಜಿ 2 ವರ್ಷ ಮಲ್ತದ ನನ್ನ ಮಾತೆಲ್ಲ ಬಾಕಿದ ಹೊಸ ಜನಕ್ಕಳು ಜವಾಬ್ದಾರಿ ನಿಭಾಯಿಸೊಂದು ಪೋಡು ಜಿತೇಂದ್ರ ಶೆಟ್ಟಿ ಅಧ್ಯಕ್ಷ ಆದ ಪಿರಪೋಣಗ ಒಂಜಿ 10 ಜನ ಅಧ್ಯಕ್ಷ ಗಾದಿಗೆ ಅರ್ಹ ವ್ಯಕ್ತಿಲು ಬರಡು ಅರ್ಹ ವ್ಯಕ್ತಿ ಒಂದು ಪಾಯಿಂಟ್ ಬಂದ್ಪೇನೆ ಸಂತೋಷ ಅರ್ಹ ವ್ಯಕ್ತಿಲು ಆ ಕೆಲಸ ಮಂತು ಸಂಘದ ಮಿತ್ತು ಪ್ರೀತಿ ಇತ್ತನಕಲು ಬೊಕ್ಕ ಸಂಘದ ಒಂಜಾತ್ ಕೊರ್ರೆ ಶಕ್ತಿ ಇತ್ತನಕಲು ಅಧ್ಯಕ್ಷ ಮಾತ್ರ ಕಾರ್ಯದರ್ಶಿ ಜೊತೆ ಕಾರ್ಯದರ್ಶಿ ಮಾತಿರಲ್ಲ ಬತ್ತದು ನಮ್ಮ ಈ ಬಂಟರ ಸಂಘನು ಇಡೀ ಸಮಾಜಗೂ ಇಡೀ ದೇಶಗೂ ಮಾದರಿಯಾದ ಬುಳೆಪಾಗವಂತನ ಆಸೆದ ಒಟ್ಟಿಗೆ ಆಟಿದ ಕೂಟಗೂ ಮಸ್ತ್ ಸಹಕಾರ ಕೊಡ್ತಾರೆ ಮಸ್ತ್ ಜನ ಕೆಲಸ ಚಿತ್ರಕ್ಕ ಬೊಕ್ಕ ಶಶಿಯಕ್ಕ ಬೊಕ್ಕ ಎಂಕಲ್ನ ಪದಾಧಿಕಾರಿಗಳು ಮಸ್ತ್ ಕೆಲಸ ಮಲ್ತೇರ ಅಶೋಕ್ ರೈ ಪ್ರಶಾಂತ್ ಮಾತೆಲ್ಲ ಸೇರ್ದು ಒಂಜಿ ಪೊರ್ಲುದ ಒಣಸ್ತ ಅವತನ ಕೂಟವನ್ನು ಏರ್ಪಾಡು ಮಲ್ತ ಮಾತೆಲ್ಲ ಇಂದೆತ್ತೊಂದು ಎಂಕಲ್ನ 2 ವರ್ಷದ ಅವಧಿಗೆ ನಾ ಓಲ ನಿಖಲು ತಪ್ಪುನು ಎನ್ನಂದೆ ಎಂಕುಲು ದುಡ್ಡು ಕೇಂದ್ರ ತಪ್ಪುನು ಎನ್ನಂದೆ ಕ್ಷಮಿಸಿದು ಎಂಕಲಿಗೆ ಖಂಡಿತ ಎಂಕುಲು ಕೇನೋ ಒಂದು ಉಪ್ಪು ದಯಪಂಡ ಭರ್ತಿ ಐಜಿಂದ ನಿಖಲೇನು ಜಪ್ಪರೆ ಬಿಟ್ಪುಜ ಮಾತೆಲ್ಲ ಸಹಕಾರ ಮಾಡ್ಕೊಡು ಕೋಪ ಎನ್ನಡಿ ಎಂಕಲ್ನ ವೈಯಕ್ತಿಕವಾದತ್ತು ಅಂಚಾದ ಸಮಾಜನು ಕಟ್ಟ್ಯಾರೆ ನಮ್ಮ ಸಂಘನು ಕಟ್ಟ್ಯಾರೆ ಸಹಕಾರ ಕೊರ್ಲೆ ಎಂದು ನಿಖಂಡ ಪ್ರೀತಿ ನಟ್ಟಿದು ಅಂಚನೆ ಈಟ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿದ ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲ್ಪಾಡಿ ಗುತ್ತು ಮೇರೆಗಳ ಧನ್ಯವಾದ ನಡೆಸಿಲ್ಲ ಅಂಚನೆ ನಂಗೆ ಹಿತವಚನ ಕೊರ ನೆಂಚಿಕನ ಶ್ರೀಯುತ ಆನಂದ್ ಶೆಟ್ಟಿ ಮೇರೆಗಳ ಧನ್ಯವಾದ ನಡೆಸಿಲ್ಲ